Festus is ready. Like panagulere, hi panagulere. Chande kanagulere. Chatte ni Festus is. Dinner dadi, dinner chapati. Kasajji gendu. ಸಂಜೆ ಬರ್ತಿದ್ದೇರು ಲೈಕ್ ಡನ್ ಬಂಗಲೆ ಕಷ್ಟ ಆಗ್ತಾ ಪನಮ್ ಆಯಿ ಚಾಂಡೆ ಚಾಂಡ ಅಕ್ಕ ಕಪ್ಪು ಅಕ್ಕ ಉಳ್ಳೇರ ಹೋಯ್ರಾ ಅಂತ ಪ್ರಸ್ತಸ್ ಏಲ ಇಜ್ಜೇರ ದಾನೆ ಪಾತೇರಿಜೆ ಪಾತೇರ್ನ ಇಜ್ಜಾರಕ್ಕ ಪಾತಿರ್ವೆ ಚೂರು ಮ್ಯೂಟ್ ಇತ್ತೆ ಏರುಲ್ಲಾರ ಕಮೆಂಟ್ ಮಲ್ಪ್ಲೆ ಮೆಸೇಜ್ ಮಲ್ಪ್ಲೆ ಲೈಕ್ ಕೊಡ್ಲಿ ಸೂಪರ್ ಬಂದ್ರೆ ಥ್ಯಾಂಕ್ ಯು ಪ್ರಸ್ತಸ್ ಥ್ಯಾಂಕ್ ಯು ಚಾಂಡೆ ಪ್ರಸ್ತಸ್ ದಾದ ತಿನ್ನರೇನು ಕಪ್ಪು ಅಕ್ಕ ಹಾಯ್ ಪಣದುರೆ ಮಂತ್ ಸಂಜೆ ದಿಸ್ ಹಾಯ್ ಪಣದುಲೇರು ಸಂಜೆ ಪೋಯಲ್ಲ ಅಂದು ಸಂಜೆ ಉಳ್ಳನಾ ಅಲ್ಲ ಪ್ರಸ್ತುತ ಹಾಯ್ ಪಣದುಲೇರು ಬರ್ಸ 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 ಬೈದು ಸವಿತಾ ಸಿಸ್ ಬರ್ತೀರಾ ಹಾಯ್ ಸಿಸ್ಟರ್ ಪಣದುಲೇರು ಹಾಯ್ ಸವಿತಾ ಸಿಸ್ ವೆಲ್ಕಮ್ ಟು ಮೈ ಲೈಫ್ ಹೇಮಂತ್ ಹೋಲು ಬೊಲ್ಲಾಗ ಪೋತಿನಾ ಕೇನೊಂದುಲ್ಲೇರು ಪ್ರಸ್ತುತ ಸಿಸ್ ಕಪ್ಪು ಅಕ್ಕ ಇಜ್ಜರೆ ದಾನೆ ಉಳ್ಳೇರು ಉಳ್ಳೇರು ಅಲ್ಲಿ ಇರ್ದಕ್ಕೆ ಏನ್ ಮತ್ತೆ ಹೇಮಂತ್ ಇದು ಬೊಲ್ಲಗ ಪೋತೀರಾ ಅನ್ಗೇನೊಂದುಲ್ಲೇರು ನೀರಿಜ್ಜರ ಯಾನ್ ಇತ್ತೆ ಬರ್ತೀನಿ ಒಳ್ಳೆ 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 ನಾನಿದ್ದೇನೆ ಹೇಮಂತ್ ಉಳ್ಳೆ ಮಾರಾಯ ಪನೊಂದುಲ್ಲೆ ಪಾತಿರ್ಲೆ ಅಲೆ ಹೇಮಂತ್ ಕಪ್ಪು ಸಿಸ್ಸುಲ್ಲೆ ಪಾತಿರ್ಲೆ ಕಷ್ಟು ಸಿಸ್ಸುಲ್ಲೆ ಏಪಲ ಏನಿ ಯಾನ್ ನೀರಿಜ್ಜರ ಪಂದ್ ಯಾನ್ ಒಳ್ಳೆ ಪನೊಂದುಲ್ಲೇರು ಒಲ್ಪೊಲ್ಲಾರು ಕೇನೊಂದುಲ್ಲೇರು ಎಂಡಕ್ಕೆನ್ನ ಎರಡಕ್ಕೆನ್ನ ಅವೇ ಎರಡಕ್ಕೆನ್ನು ಹೇಮಂತ್ ಒಲ್ಪೊಲ್ಲಾರಂದು ಎಂಡಕ್ಕೆನ್ನ ಕಷ್ಟ ಸಿಸದಕ್ಕೆನ್ನ ಅವು ಎಂಕಲ ನಾನು ಎರಡಕ್ಕೆನ್ನು ಒಲ್ಪೊಲ ಯಾನಾಂಡಲೆ ಚಂದ್ರಮಂಡಲ ಉಳ್ಳೆ ನಡುಟ್ ತೋಜ ಅವಳುಳ್ಳೆ ಕಪ್ಪು ಅಕ್ಕಡ ಕಪ್ಪು ಸಿಸ್ದಕ್ಕೆ ಎನ್ನುಗೆ ಉದಯವಾಣಿದ ಪಾಡುಡ ಇತ್ತು ಅವಂತು ಇತ್ತೆ ಒಲ್ಪೊಲ್ಲಾರ್ ಬಂದ್ ಪಾಡುವೆರಾರು ಕಷ್ಟ ಇದು ಉದಯವಾಣಿ ತೂಲೆ ಹೇಮಂತ್ ನನ ಅಂಚೆನೆ ಮನ್ಪೊಡು ಪನೊಂದುಲ್ಲೇರು ಹೇಮಂತ್ ಚಾಂಡೆ ಕಷ್ಟ ಚಾಂಡ ದಾದ ತಿನ್ನರೆ ಕಷ್ಟ ಸ್ಪೆಷಲ್ ದಾದ ಮಲ್ದಾರ್ ಇಜ್ಜಿ ಪನೊಂದುಲ್ಲೇರು ದಾನೆ ಇಜ್ಜಿ ಗಂಟೆ ಎನ್ ಮರಡು ಅಂದ ಹೇಮಂತ್ ಪನ ಲಕ್ಕುದಿದ್ದಾರ ಬರ್ಸಗ್ ಲಕ್ಕುದಿದ್ದಾರ ಓಕೆ ಓಕೆ ಬಕ್ಕ ಲಕ್ಕುದು ಬಕ್ಕ ಆರಾಮ್ಸೆ ಚಾಪರ್ಲಿ ಪುಂಡಿ ನೀ ಪನೊಂದುಲ್ಲೇರು ಪುಂಡಿ ಪುಂಡಿಗೆ ದಾದೆ ಗಸಿಯಾ ಕೋರಿ ಗಸಿಯಾ ಮೀನ್ ಗಸಿಯಾ ಅತ್ತೆ ಚೀಪೆ ಪುಂಡಿಯಾ ಕೋರಿದ ಗಸಿಯಾ ಅವಶೋಕಾಪುಂಡು ಫಸ್ಟ್ ಸಿಸ್ ಲೈವ್ ಮಲ್ಪುನಿ ಇಜ್ಜತೆ ಸಿಸ್ ಇರಿತ್ತೆ ಹೇಮಂತ್ ಬೇಲೆ ಇಜ್ಜ ಕೇನೊಂದುಲ್ಲೇರು ಹೇಮಂತ್ ಉಳ್ಳಾರ ಬೇಲೆ ಇಜ್ಜ ಕಪ್ಪು ಅಕ್ಕ ಈರು ದಾದ ವರ್ಕ್ ಮನ್ಪುನೋ ಕೇನೊಂದುಲ್ಲೇರು ಇಜ್ಜಿ ರಜೆ ಪನೊಂದುಲ್ಲೇರು ಇಜ್ಜಿ ಲೈವ್ ಇಜ್ಜಿ ಗಿಫ್ಟ್ ಕೊಡಿ ನಾನು ಕೊಡ್ತೇನೆ ಫ್ರೆಂಡ್ಸ್ ಅಂತ ಹೇಳ್ತೇನೆ ನೋಡಿ ಸವಿತಾ ಸಿಸ್ಗೆ ಯಾರೆಲ್ಲ ಗಿಫ್ಟ್ ಕೊಡ್ಲಿಲ್ಲ ಅವರು ಕೊಡಿ ಅಂತ ಹೇಳ್ತಾ ಇದ್ದೇನೆ ಇದಕ್ಕೆ ಕಪ್ಪು ಸಿಸ್ ಕೊಡ್ದು ಕೊಡಿ ಕನೆಕ್ಟ್ ಆದು ಕೊಡ್ಬೇಕ ಇಲ್ಲ ಕಪ್ಪು ಸಿಸ್ ಕನೆಕ್ಟ್ ಆದು ಕೊಡು ಬರೋದಿತ್ತಲ್ಲ ಒಂದು ಕಮೆಂಟ್ ಹಾಕಿ ಅಂತ ಹೇಳ್ತಾ ಇದ್ದಾರೆ ಸವಿತಾ ಸಿಸ್ ಯಾನ್ ಇಲ್ಲಲು ಬೇಪಾವನಿ ತಿನ್ಪಿನಿ ಬಾಜನ್ ದೆಪ್ಪುನಿ ಪಿರ ಬೇವು ಅವು ಸೇಮ್ ಎನ್ನಲ ಆತೇನೆ ಬೇಯಿಪವನು ತಿನ್ಪಿನಿ ಬಾಜನ್ ದೆಪ್ಪುನಿ ಅವೇ ನಮ್ಮ ಬೇಲೆ ತೀ ಕಷ್ಟ ಸಿಸ್ ಎಂಗಲ ಬೇಲೆ ಏರ್ಲ ಮಲ್ಪುಜಿ ರಾಂಜೋಳು ಎಂಕುಲೆ ಮಲ್ಪು ಪೊಂಜೋಳು ಎಂಗಲ ಮಲ್ಲ ಬೇಲೆ ಅವು
ಲೈವ್ಗೆ ಪನೊಂದುಲ್ಲೇರ್ ಲೈವ್ ಬೈರೊಂದು ಇಜ್ಜಿರ್ ಲೈವ್ ಮಲ್ಪುಜೆರ್ಗೆ ಅಕ್ಕ ರಸ್ಟಸಿಸ್ ವಾವ್ ಆನ್ಲೈನ್ ಹೇಮಂತ್ ಪನೊಂದುಲ್ಲೇರ್ ನೀರ್ ಏಪಲ ಬರ್ಪರ ಅಕ್ಕ ಪನೊಂದುಲ್ಲೇರ್ ಅವು ಅಕ್ಕನ ಒಟ್ಟಿಗೆ ಇರೆಗ್ ನೆನ್ಪಿಜ್ಜ ವಾ ಅಕ್ಕಯ ಒವ್ವ ಅಕ್ಕಯ ಹೇಮಂತ್ ಏರ್ ಅಕ್ಕನೊಟ್ಟಿಗೆ ಬರ್ಪೇನ್ ಏರ್ ಬರ್ಪೀನಿ ಡಿಸೋಜಡೆ ಬರ್ಪೆ ಪುರ್ಸೊತ್ತಾನಗ ಪನ್ಪೇರು ಮುರಣಿ ಮಾತ ಇತ್ತರ್ ಪನೊಂದುಲ್ಲೇರ್ ಹಾ ಪನೊಂದುಲ್ಲೇರ್ ಯಾನ್ ಇಪ್ಪುನಗ ಈರಿಜ್ಜಾರ್ ಪನೊಂದುಲ್ಲೇರ್ ಕಪ್ಪು ಸಿಸ್ರ ಪನೊಂದುಲ್ಲೇರ್ ಯಾನ್ ಉಪ್ಪುನಗ ಈರಿಜ್ಜಾರ್ ಇತ್ತೆ ಉಲ್ಲೆರತೆ ಹೇಮಂತ್ ಪಾತೆರ್ಲೆ ಕಪ್ಪು ಸಿಸ್ರ ಹೇಮಂತ್ ಎಂಕ್ ಬೇಲೆ ಇಜ್ಜಾ ಪನೊಂದುಲ್ಲೇರ್ ಸಿಸ್ ಸಂಧ್ಯಾ ಹಾಯ್ ಪನೊಂದುಲ್ಲೇರ್ ಈರ್ ಎಂಕ್ ಮೋಸ ಮನ್ಪುನ ಅಕ್ಕ ಕಪ್ಪು ಅಕ್ಕ ದಾದ ಮೋಸ ಮಲ್ದೆರ್ ಹೇಮಂತ್ ನಂಬರ್ ಕೇನ್ಯತ ಪನೊಂದುಲ್ಲೇರ್ ಈರ್ನ ಲೈವ್ಗೆ ಲೈಕ್ ಕೊಡಿ ಲೈಕ್ ಕರೋ ಅಂತ ಹೇಳ್ತಾ ಇದ್ದಾರೆ ಸಂಧ್ಯಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ ಅಯ್ಯೋ ದೇವ ದಾದ ಮೋಸ ಪನೊಂದುಲ್ಲೇರ್ ಲೈವ್ಗೆ ಲೈಕ್ ಕೊಡಿ ಸಂಧ್ಯಾ ಎಕಡೆ ಕೃಷ್ಣ ಸಿಸ್ ಹಾಯ್ ಪಂಡೇರ್ ನಿಕ್ಕು ಲೈವ್ को लाइक करो ನಂಬರ್ ಕೊರ್ನಿಯಾತ ಈರ್ನ ಕಾಲ್ ಬೈಜ್ಜಿ ಪನೊಂದುಲ್ಲೇರ್ ಕಾಲ್ ಮಲ್ಪೊಡತೆ ನಂಬರ್ ಕೊರ್ತೆರ್ಗೆತೆ ಕಾಲ್ ಮಲ್ಪೊಚೆರ್ ಏಪಾ ಪನೊಂದುಲ್ಲೇರ್ ಸರಿ ಇಜ್ಜಿಯವು ಸರಿ ಇಜ್ಜಿಗೆ ಪೊಕ್ಕಡೆ ಪನ್ಪುನು ಅಕ್ಕ ಎನಡ ಪನೊಂದುಲ್ಲೇರ್ ಡಿಸೋಜ ಲೈವ್ಡ್ ಕೊರ್ತುಜ ಸರಿ ಮಲ್ತ್ ಕಾಲ್ ಮಲ್ಪಿ ಪನೊಂದುಲ್ಲೇರ್ ಡಿಸೋಜ ಸಿಸ್ನ ಲೈವ್ಡ್ ಕೊರ್ತಿರ್ಗೆತೆ ಸರಿ ಮಲ್ತ್ ಕಾಲ್ ಮಲ್ಪುಲೆ ಪನೊಂದುಲ್ಲೇರ್ ವಾಟ್ಸಪ್ ಮಾತ ಇಜ್ಜಿ ಇರೆಗಿತ್ತೆ ವಾಟ್ಸಪ್ ದ ಬೋಡ ವಾಟ್ಸಪ್ ದವು ಪ್ರೈವೇಟ್ ಅವು ಕೊರ್ಪುಜೆರ್ ಏಗ್ಲ ಸರಿ ಇಜ್ಜಿ ಅವು ಸರಿ ಮಲ್ತುದು ನಂಬರ್ ಡಯಲ್ ಮಲ್ಪುಲೆ ಅಪ್ಪ ಸರಿ ಆಪುಂಡು ಹೇಮಂತ್ ಗೌಡ ನಂಬರ್ ಪನೊಂದುಲ್ಲೇರ್ ಸರಿ ಇಜ್ಜಿಗೆ ನಂಬರ್ ಅವು ರಾಜ್ ಕುಮಾರ್ ನಂಬಿ ರಾಜ್ ಜೈನ್ ಬಂದ್ರು ಹಾಯ್ ರಾಜ್ ಕುಮಾರ್ ಅವರೇ ವೆಲ್ಕಮ್ ಟು ಮೈ ಲೈವ್ ನಮಸ್ತೆ ಮೇಡಮ್ ಅಂತ ಹೇಳ್ತಾ ಇದ್ದಾರೆ ಕಪ್ಪು ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ ಥ್ಯಾಂಕ್ ಯು ಸಿಸ್ ರಾಜ್ ಕುಮಾರ್ ಅವರೇ ಚಾನಲ್ ಉಂಟಾ ಎನಡ ಇತ್ತೆ ಇಜ್ಜಿ ಇತ್ತೆ ದಾದ ಮಲ್ಪುನಿ ಪನೊಂದುಲ್ಲೇರ್ ಎಂಚ ಉಲ್ಲಾರ್ ಯಾನ್ ಹುಷಾರಿಲ್ಲ ಈರೆಂಚ ಉಲ್ಲಾರ್ ತುಳುವಾ ರಾಜ್ ಕುಮಾರ್ ಇನ್ಸ್ಟಾ ಇಜ್ಜಾ ಇನ್ಸ್ಟಾ ಉಂಡ ಆಕೇನೊಂದುಲ್ಲೇರ್ ಹೇಮಂತ್‌ಡ
ರೋಲ್ ನಂಬರ್ 5 ಪ್ರೆಸೆಂಟ್ టీచర్ థ్యాంక్ యూ ఈరి ఎంకి ఇన్స్టాగ్రామ్ భలే పనుందులేరు ఇన్స్టాగ్రామ్ ఉండా కేనొందులేరు ఇన్స్టాగ్రామ్ భలే పనుందులేరు ఏమంత్ ಈರ್ನ ಓ ಮಾರ್ರೆ ಇನ್ಸ್ಟಾ ಪನೊಂದುಲ್ಲೇರು ಓವಿ ಇನ್ಸ್ಟಾ ಪನೊಡ್ಗೆ ಹೇಮಂತ್ ಹೇಮಂತ್ ಪಂದ್ ಪುದರ್ಗೆ ಖಾಲಿ ವಿಶ್ ಯು ಹ್ಯಾಪಿ ಬರ್ತ್ಡೇ ಸಂಗೀತ ಥ್ಯಾಂಕ್ ಯು ಕಿರಣ್ ಅವರೇ ಥ್ಯಾಂಕ್ ಯು ಸೋ ಮಚ್ ನಿಮ್ಮ ದಯಿಂದ ನಾನು ದಿನಾಲು ಬರ್ತ್ಡೇ ಮಾಡುದು ಕಿರಣ್ ಅವರೇ ನಾನು ದಿನಾಲು ಬರ್ತ್ಡೇ ನನ್ನದು ಕಿರಣ್ ಚಾ ಪರಿಯಾರ ರಾಜ್ಕುಮಾರ್ ಚಾ ಪರಿಯಾರ என்னடா வாட்ஸ்அப் இன்ஸ்டா ட்விட்டர் பூரா உண்டு பனந்துல்லேரு கப்பு சிஸ் நம்ம ಕಾರ್ಲ ಈರ್ ಯಾನ್ ಸುರತ್ ಕಲಿಯೇ ರಾಜ್ಕುಮಾರ್ ಈರ್ನ ಚಾನಲ್ ಉಂಡೆ ರಾಜ್ಕುಮಾರ್ ಹಾಯ್ ಗುಡ್ ಮಾರ್ನಿಂಗ್ ಸಿಸ್ ಪನದುಲ್ಲೇರು ಶಾಂತ ಸಿಸ್ ಬತ್ತೇರು ಗುಡ್ ಮಾರ್ನಿಂಗ್ ಸಿಸ್ ಚಾ ಪರಿಯಾರ ತಿಂಡ್ರೆ ತಿನ್ಯಾರ ದಾದ ತಿನ್ಯಾರು ದಾದ ಪರಿಯಾರು ಪನ್ನೆಗೆ ಟೈಪ್ ಬೊಕ್ಕ ಆವ ಏಮಂತ್ ಪನದುಲ್ಲೇರು ಡಿಪಿ ಉಂಡು ಎನ್ನ ಪನದುಲ್ಲೇರು ಬೊಕ್ಕ ವಿಶೇಷ ಸಂಗೀತ ಅವರೇ ತಗೊಳ್ಳಿ ಕಟ್ ಮಾಡಿ ಹಂಚಿ ಎಲ್ಲರಿಗೂ ಓಕೆ ಓಕೆ ಮತ್ತೆ ಕಟ್ ಮಾಡ್ತೇನೆಯಾ ಕಿರಣ್ ಅವ್ರೆ ಈಗ ಸ್ವೀಟ್ ಅಲ್ಲ ಈಗ ಬೆಳಿಗ್ಗೆ ಬೆಳಿಗ್ಗೆ ಬೇಡ ಮತ್ತೆ ಎಲ್ಲರಿಗೂ ಕೊಡ್ತೀರಿ ನಾನು ಒಂದೊಂದು ಪೀಸ್ ಆಯ್ತಾ ಮೊದಲ 4 ಅಂದರ್ ಮಾರ್ರೆ ಕೇಕ್ ಅಗ್ಗಡ್ ತಿಕ್ಕಣ ಅಂದತೆ 4 ಕೇಕ್ ಕಿರಣ್ ಅವು ಏಮಂತ್ ಪನೊಂದುಲ್ಲೇರು ನಾನ ನೆಪ್ಪು ಪನೊಂದುಲ್ಲೇರು ಡಿಸೋಜ ಅಕ್ಕಡ ಪಾತೇರಿಯರ ಪನೊಂದುರ್ಗೆ ಏನೊಂದುಲ್ಲೇರು ಕಪ್ಪು ಸಿಸ್ ಚಾವು ಆಂಡ್ ದೋಸೆ ಈರ್ನಾಂಡ ದಾದೆ ತಿಂಡಿ ಎಂಕ್ ಚಪಾತಿಯೇ ಶಾಂತ ಸಿಸ್ ಚಪಾತಿ ಇಜ್ಜಿ ಒರ ಒರ ಪನೊಂದುಲ್ಲೇರು ಶಾಂತ ಸಿಸ್ಗೆ ಡನ್ ಮಾಡೋದು ಥ್ಯಾಂಕ್ ಯು ನಾನು ಕಪ್ಪು ನನ್ನ ತಪ್ಪ ನಾವು ನೆನ್ಪುಡು ಮಲ್ಪೆ ನಾನು ನೆನಪು ಮಲ್ಪೆ ಪನ್ಪೇರು ಆ ನೆನಪುಡು ಮಲ್ಪೇರ್ಗೆ ಎಸ್ ಪನೊಂದುಲ್ಲೇರು ಅವು ಅಕ್ಕ ಈರ್ ಇಜ್ಜಿ ಪಂಡರ್ ಅವು ಅಕ್ಕ ಈರ್ ಇಜ್ಜಿ ಪಂಡಡು ಪನೊಂದುಲ್ಲೇರು ಹಾಯ್ ಕಪ್ಪು ಸಿಸ್ ಪನೊಂದುಲ್ಲೇರು ಶಾಂತ ಸಿಸ್ ನಮ್ಮ ಚಾನಲ್ ಇರ್ಜಿ ನಾ ಉಂಡತೆ ನಮ್ಮ ಸಪೋರ್ಟ್ ಮಲ್ಪಗ ಓಕೆ ಓಕೆ ರಾಜ್ಕುಮಾರ್ ಥ್ಯಾಂಕ್ ಯು ಸೋ ಮಚ್ ಸಪೋರ್ಟ್ ಮಲ್ಪಲೇವೆ ದಾದ ಕೋಪ ಪನೊಂದುಲ್ಲೇರು ಹೇಮಂತ್ ಈರ್ನ ಅಣ್ಣೆ ಒಡೆ ಪೋತೇರು ಏನೊಂದುಲ್ಲೇರು ಫಸ್ಟ್ ಸಿಸ್ ಎಂಕ್ ದಾದಂದು ಗೊತ್ತುಜ್ಜಿ ಪನೊಂದುಲ್ಲೇರು ಹೇಮಂತ್ ಬರ್ಸ ಉಂಡೆ ಸಂಧಿ ಬರ್ಸ ಉಂಡು ಸಿಸ್ ಬರ್ಸ ಉಂಡು ಕಾಣೆಲಕ ದೊರ ತೂಯೆ ಶಾಲೆದ ಮೆಸೇಜ್ ಉಂಡ ಡಿಸಿ ಮಿನಿ ರಜೆ ಕೊರಿಯರಾ ಅಂತೂಯೆ ರಜೆ ಇಜ್ಜಿ ಬರ್ಸ ಅಂತೆ ಉಂಡು ಪಡಿ ಪನಿ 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 ಉಂಡು ಮಸ್ತ್ ಲತ್ ಅದೋಟು ಉಂಡು ಹಾಯ್ ಶಾಂತ ಸಿಸ್ ಪನೊಂದುಲ್ಲೇರು ಕಪ್ಪು ಸಿಸ್ ಹಾಯ್ ಸಿಸ್ಟರ್ ಲೈಕ್ ಡನ್ ಅಂತ ಹೇಳ್ತಾ ನೋಡಿ ಇಲ್ಲಿ ಸವಿತಾ ಸಿಸ್ ಇದ್ದಾರೆ ಮತ್ತೆ ಕಪ್ಪು ಸಿಸ್ ಇದ್ದಾರೆ ಎಲ್ಲರಿಗೂ ಸಪೋರ್ಟ್ ಮಾಡಿ ಶಾಂತ ಸಿಸ್ ಇದ್ದಾರೆ ಕನೆಕ್ಟ್ ಆಗಿ ಒಬ್ಬರಿಗೊಬ್ಬರು ವಿಡಿಯೋಗೆ ಕಮೆಂಟ್ ಮಾಡಿ ಮೂಲು ಜೋರು ಬರ್ಸ ಅಂದೆ ಸಿಸ್ ಮೂಲದ ಅದೋಟು ಉಂಡು ಬರ್ಸ ಜೋರಿತ್ತು ನಮ್ಮಿ ಮೂಲು ರಜೆ ಕೊಡ್ತೇವೆ ಶಾಲೆಗೆ ಯಾವ ಕೋಡೆ ರಜೆ ಕೊಡ್ತೇನೆ ಕೋಡೆ ರಜೆ ಕೊರಿಬೇಕ ಬರ್ಸನೆ ಚೂರ್ ಚೂರ್ ಬರ್ಸ ಲೈಕ್ ಡನ್ ಮ್ಯಾಮ್ ಥ್ಯಾಂಕ್ ಯು ರಾಜ್ಕುಮಾರ್ ಅವರೇ ಥ್ಯಾಂಕ್ ಯು ಸೋ ಮಚ್ ಇತ್ತೆ ಏರ್ಲ ಇಜ್ಜಿರು ಪನೊಂದುಲ್ಲೇರು ಒಡೆ ಪೋತೇರು ಮಾತೆರ್ಲ ಹೇಮಂತ್ ಸ್ವಲ್ಪ ಜೋರು ಬರ್ಸ ಇಜ್ಜಿ ಮೂಲು ಅದೋಟು ಉಂಡು ಅದೋಟು ಬರ್ಪುಂಡು ಓಕೆ ಬಾಯ್ ಪನೊಂದುಲ್ಲೇರು ಥ್ಯಾಂಕ್ ಯು ಕ್ರಸ್ಟ ಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬತ್ತು ಸಪೋರ್ಟ್ ಮಲ್ತಿನೇಕ್ ಥ್ಯಾಂಕ್ ಯು ಸೋ ಮಚ್ ಕಪ್ಪು ಸಿಸ್ ಹೇಮಂತ್ ಬಾಯ್ ಪನೊಂದುಲ್ಲೇರು ಕಪ್ಪು ಸಿಸ್ ಕಪ್ಪು ಅಕ್ಕ ಪೋಪುನ ಆಕೆನೊಂದುಲ್ಲೇರು ಚಾಟ್ ವಿತ್ ದೊಡ್ಡ ನಮಸ್ಕಾರ ಪನೊಂದುಲ್ಲೇರು ಥ್ಯಾಂಕ್ ಯು ವೆಲ್ಕಮ್ ಟು ಮೈ ಲೈವ್ ನಮಸ್ಕಾರ ದೊಡ್ಡಗ್ ಪೋಪುನ ಆಕೆನೊಂದುಲ್ಲೇರು ಸವಿತಾ ಸಿಸ್ ವಿಡಿಯೋನಲ್ಲಿ ಲೈಕ್ ಮಾಡಿ ಅಂತ ಹೇಳ್ತಾ ಇದ್ದಾರೆ ಯಾನ್ನ ಪೋಪುನು ಓಕೆ ಹೇಮಂತ್ ಬ್ರೋ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬತ್ತು ಸಪೋರ್ಟ್ ಮಾಡ್ತೀನಿ ದಿನೋಲ ಬಲ್ಲೆ ಲೈವ್ ಗವೆ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ ಚಾಟ್ ವಿತ್ ದೊಡ್ಡ ಥ್ಯಾಂಕ್ ಯು ಗುಡ್ ಮಾರ್ನಿಂಗ್ ಕಾಫಿ ಆಯ್ತಾ ಟೀ ಆಯ್ತಾ ಚಾಟ್ ವಿತ್ ದೊಡ್ಡವರೇ ಟೀ ಆಯ್ತಾ ನಿಮ್ದು ಕಾಫಿ ಆಯ್ತಾ ಎಂತ ತಿಂಡಿ
ಟೀ ಆಯ್ತಾ ಅಂತ ಕೇಳಿದೆ, ನಂದಾಗಿದೆ, ಟೀ ಆಗಿದೆ. ಚಪಾತಿ ಇವತ್ತು ಚಪಾತಿ ಮತ್ತೆ ಸಜ್ಜಿಗೆ ಉಂಟು. ಅಕ್ಕಪ್ಪು ಅಕ್ಕ ಬಂದ್ರೆ ದೊಡ್ಡ ಟೀ ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ. ಟೀ ಆಗಿದೆ ಇಜ್ಜರ ಅಂದು ಕಪ್ಪು ಸಿಸು ಪೋಯಿರತ್ತೆ ಹೇಮಂತ್ ಕಪ್ಪು ಸಿಸು ಪೋಯಿರಿ ಆನುಲ್ಲೆ. ಈರು ಉಳ್ಳಾರು ಈರ್ನ ಚಾಳ ಎನ್ನಾಡಿ ಎಲ್ಲಿ ಹೋದ್ರಿ ಎಲ್ಲ? ಇದ್ದೇನೆ ನಾನಿದ್ದೇನೆ ಇಲ್ಲಿ. ಬಂದೆ ಎನ್ನ ಚಾಂಡಿ ಹೇಮಂತ್. ಚಾಟ್ ವಿತ್ ದೊಡ್ಡ. ನಿಮ್ಗೆ ಎಂತ ತಿಂಡಿ? ಕುದರ್ ಶೋಕುಂಡು ಮಾರ್ರೆ. ಉಂಡಿ ಹೋಗ್ತೇನೆ. ಯಾರೆಲ್ಲ ಲೈವ್ಗೆ ಬಂದಿದ್ದೀರಾ ಅಕ್ಕ ಮೆಸೇಜ್ ಮಾಡಿ, ಹೈಡಲ್ಲಿ ಇರ್ಬೇಡಿ. ತಿಂಡಿ ದಾದ ತಿಂಡಿ ನೀ ಚಪಾತಿ ಅತ್ತಿಗೆ ಸಜ್ಜಿಗೆ ಬಂತಿತ್ತೇನೆ, ಪೊಡಿ ಸಜ್ಜಿಗೆ ಅವೆಲ್ಲ ಕಂತು ದೀತೆ. ಎಂಕ್ ದೋಸೆ ಪನ್ನೊಂದುಲ್ಲೇರು. ನೀರ್ ದೋಸೆನಾ, ಮಸಾಲ್ ದೋಸೆನಾ, ತುಪ್ಪ ದೋಸೆನಾ, ಸಾದ ದೋಸೆನಾ, ರವ ದೋಸೆನಾ, ಹೂ ದೋಸೆ? ಚಪಾತಿಗ್ ದಾದ ಕಜಿಪ್ಪು ಚಪಾತಿಗಿನಿ ಕಜಿಪ್ದ ಆಲೆಜಿ ಜಾಕ್ ಮುರ್ಕ ತಿನ್ಪಿ ದಾಯೆ ಪಂಡ ಶುಕ್ರವಾರ ತಿನಿ ನನ ಮನ್ಪೊಡು ಪದಂಗಿ ನೀಟ್ ಪಾಡ್ದಿತ್ತೆ. ನನ ಮಧ್ಯಾಹ್ನಗ್ ಮನ್ಪೊಡು ಪದಿಂಗಿ ಅಂಚ ಚಪಾತಿಗ್
ಜೋಕುಲ್ ಜಾಮೂನ್ ತಿನ್ನಿಯಾ ಯಾನ್ ಚಾಕ್ ಮುರ್ಕ ತಿನ್ನೋದು ನಾನ ಖಾಲಿ ದೋಸೆ ಪನೊಂದಿಲ್ಲ ಬಡ್ಡಿ ಬಂಗಾರಮ್ಮ ಬಂದ್ರು ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಬಡ್ಡಿ ಬಂಗಾರಮ್ಮ ವೆಲ್ಕಮ್ ಟು ಮೈ ಲೈವ್. ಬಡ್ಡಿ ಬಂಗಾರಮ್ಮ ಅವರೇ ಚಾನಲ್ ಉಂಟಾ ನಿಮ್ದು? ಬಡ್ಡಿ ಬಂಗಾರಮ್ಮನವರೇ ಬಡ್ಡಿಗೆ ಹಣ ಕೊಡ್ತೀರಾ ನೀವು? ಉದರ್ ಶೋಕುಂಡಿ ಬಡ್ಡಿ ಬಂಗಾರಮ್ಮ. ಚಿನ್ನದ ಮೇಲೆ ಸಾಲ ಬೇಕಾದಲ್ಲಿ ನಮ್ಮನ್ನು ಸಂಪರ್ಕಿಸಿ. ಹೌದಾ ಓಕೆ ಓಕೆ. ಚಾನಲ್ ಉಂಟಾ ಬಡ್ಡಿ ಬಂಗಾರಮ್ಮ? ತರಕಾರಿ ಮಾಡಬಹುದು ಅಲ್ವಾ? ಹೌದು ಶುಕ್ರವಾರ ತರಕಾರಿ ಮಾಡಬಹುದು. ಆದ್ರೆ ನಂಗೆ ಬೆಳಿಗ್ಗೆ ಸ್ವಲ್ಪ ಟೈಮ್ ಇರ್ಲಿಲ್ಲ. ಅದಕ್ಕೆ ಈಗ ಹೆಸರು ಹಾಕಿ ಇಟ್ಟಿದ್ದೇನೆ ನೀರಲ್ಲಿ. ಇನ್ನು ಮತ್ತೆ ಮಾಡ್ಬೇಕು ಈಗ ಲೈವ್ ಆದ ನಂತರ ಮಾಡ್ಬೇಕು. ಮಕ್ಕಳು ತಿನ್ನುದಿಲ್ಲ ತರಕಾರಿ. ಅವರಿಗೆ ಯಾವ್ದಾದ್ರು ರೈಸ್ ಅಲ್ಲಿ ಹಾಕಿ ತರಕಾರಿ ಕೊಡ್ಬೇಕು. ಯಾವ್ದಾದ್ರು ರೈಸ್ ಮಾಡ್ಬೇಕು ಗೀ ರೈಸ್, ಜೀರಾ ರೈಸ್, ಗೀ ರೈಸ್ ಹಾಗೆಲ್ಲ ಮಾಡಿ ಕೊಡ್ಬೇಕು. ಬಡ್ಡಿ ಬಂಗಾರಮ್ಮ ಎಲ್ಲಿ ಪುಟ್ಟಕ್ಕ ಅಂತ ಕೇಳ್ತಾ ಇದ್ದಾರೆ. ನಿಮ್ಗೆ ಗೊತ್ತುಂಟಾ ಚಾಟಿ ದೊಡ್ಡವರೇ ಬಡ್ಡಿ ಬಂಗಾರಮ್ಮನದು? ನಮ್ಮದು ಬ್ಯಾಂಕ್ ಚಾನಲ್ ಎಲ್ಲ ಬೇಡ ನಮಗೆ. ಹೌದಾ ನಿಮ್ದು ಬ್ಯಾಂಕ್ ಓಕೆ ಓಕೆ. ಥ್ಯಾಂಕ್ ಯು ಬಡ್ಡಿ ಬಂಗಾರಮ್ಮನವರೇ ನಮ್ಮ ಲೈವಿಗೆ ಬಂದು ಸಪೋರ್ಟ್ ಮಾಡುತ್ತಿರುವುದಕ್ಕೆ. ಎಲ್ಲಿ ಬ್ಯಾಂಕ್ ನಿಮ್ಮದು ಬಡ್ಡಿ ಬಂಗಾರಮ್ಮ? ಬ್ಯಾಂಕ್ ಓಲಿರ್ನ ಇರೇನ ಊರು ಓಲು ಏನ್ ಎನ್ನನೆ ಎನ್ನ ಸುರತ್ಕಲ್ಗೆ ಎನ್ನ ಊರು ಸುರತ್ಕಲ್. ಈರ್ನ ಊರು ಓಲು ವಿಟ್ಲನಾ? ಚಾಟ್ವಿಕ್ ದೊಡ್ಡ ಈರ್ನ ಊರು ವಿಟ್ಲನಾ? ರಂಜಿತ್ ಭಟ್ರೆ ಎಂಚ ಉಳ್ಳದು ಸಂಗೀತ ಅರಳುತ್ತಿದೆ ಪನೊಂದುಲ್ಲೆ ಎಂಚಿನ ಅರಳುತ್ತುಂಡ ಎಂಗ್ ಗೊತ್ತಾಪುಜಿ. ನಮ್ಮ ಬ್ಯಾಂಕ್ ಎಲ್ಲ ಊರಲ್ಲಿ ಬ್ರಾಂಚ್ ಇದೆ. ಹೌದಾ ಓಕೆ ಓಕೆ ಓಕೆ. ಬಡ್ಡಿ ಬಂಗಾರಮ್ಮನ ಬ್ಯಾಂಕ್ ಯಾವ್ದು? ಅವೇ ನಾನ್ ಕೇಳುದು ಬಡ್ಡಿ ಬಂಗಾರ ಬ್ಯಾಂಕ್ ಊರುಡು ಯಾವ ಊರದು? ಕನ್ಯಾನವಾ ಓಕೆ ಓಕೆ. ರಂಜಿತ್ ಚಾಪಡಿಯರೆ ರಂಜಿತ್ ಬಡ್ಡಿ ಬಂಗಾರಮ್ಮ ಚಾ ಕುಡುದ್ರ? ದಾದ ತಿನ್ನದ ರಂಜಿತ್ ರಂಜಿತ್ ಪೋಯರಾನ್ ಒಂಜಿ ಮೆಸೇಜ್ ಪಾಡ್ ಪೋಯಿರ್ಬೋದು. ಅತೆ ರಂಜಿತ್ ಸೋಜ್ಜರ್ ಬ್ಯಾಂಕ್ ಇದ್ದಲ್ಲಿ ನನ್ನ ಬ್ಯಾನರ್ ಇದೆ ಅದೇ ಬ್ಯಾಂಕ್. ಬ್ಯಾಂಕ್ ಇದ್ದಲ್ಲಿ ನಿಮ್ಮ ಬ್ಯಾನರ್ ಇದೆಯಾ? ಅದುವೇ ಆ ಬ್ಯಾಂಕ್ ಎಲ್ಲಿದೆ ಅಂತ ನಮ್ಗೆ ಗೊತ್ತಾಗ್ಬೇಕಲ್ಲ. ಬ್ಯಾನರ್ ಆದ್ರೆ ಬ್ಯಾನರ್ ಇದ್ದಲ್ಲಿ ಬ್ಯಾಂಕ್ ಇದೆ, ಬ್ಯಾಂಕ್ ಇದ್ದಲ್ಲಿ ಬ್ಯಾನರ್ ಇದೆ. ನನ್ಗೆ ಒಂದು ಅರ್ಥ ಆಗ್ತಾ ಇಲ್ಲ. ಅದು ಬ್ಯಾಂಕ್ ಎಲ್ಲಿದೆ ಅಂತ ಫಸ್ಟ್ ಗೊತ್ತಾಗ್ಬೇಕಲ್ಲ. ಕಾಫಿ ಪರಿಯಕ್ಕ ಈನ ಚಾ ಆಡೆ ದಾದ ತಿನ್ನಿ ಚಪಾತಿ ಲೈಕ್ ಕೊರಿ ಅಕ್ಕ ಥ್ಯಾಂಕ್ ಯು ಸೋ ಮಚ್. ಕಿರಣ್ ಪೋಯರ ಅಂದಿಯೆ ಕಿರಣ್ ಒಂಜಿ ಕೇಕ್ ಪತ ಮಾತ್ರ ಪೋಯೆರ್. ಚಾಟ್ ವಿತ್ ಕರಾವಳಿ ಅಂತ ಹೇಳ್ತಾ ಇದ್ದಾರೆ. ಹೌದಾ ನೀವು ಕರಾವಳಿಯಾ ಬಡ್ಡಿ ಬಂಗಾರ ಮಾಡಿ ಬಂದದ್ದ? ಓಕೆ ಓಕೆ. ಬೊಕ್ಕ ಪೂರ ಸೌಖ್ಯನ ಅಕ್ಕ? ಪೂರ ಸೌಖ್ಯ ಮಾತ ಸೌಖ್ಯತೆ ಬರ್ಸೊಂಜಿ ಬರ್ಪುಂಡು ಆತೆ ಬೊಕ ಮಾತ ಸೌಖ್ಯ ಬೇಲೆ ಒಂಜಿಲ ಆತಿಜಿ ಬೇಲೆ ಪೂರ ಬಾಕಿ ಉಂಡು. ಬೊಕ್ಕ ಪೂರ ಸೌಖ್ಯನ ಯಾವುದರ ಫೋಟೋ ಅಂತ ಹೇಳ್ತಾ ಇದ್ದಾರೆ. ಫೋಟೋ ಯಾವದ್ರ ಫೋಟೋ ಅಂದ್ರೆ ಅರ್ಥ ಆಗ್ಲಿಲ್ಲ. ಯಾನ್ ಬೇತೆ ಬಡ್ಡಿ ಬಂಗಾರಮ್ಮ ಬೇತೆ ಅಂದೆ ನಿಮ್ಮ ಬಳಿ ಏನಿದ್ದರೂ ತಕೊಂಡು ಬನ್ನಿ ಸಾಲ ಮೇಲೆ ಇದೆ. ನಮ್ಮ ಇದು ಹೊಟ್ಟೆ ಡ್ರಮ್ ಉಂಟು ಅದಕ್ಕೆ ಸಾಲ ಕೊಡ್ತೀರಾ? ಏನಿದ್ದರೂ ತಕೊಂಡ್ ಬರ್ಲಿಕ್ಕೆ ಕೇಳ್ತೀರಲ್ಲ ಬಡ್ಡಿ ಬಂಗಾರಮ್ಮನವರೇ. ಹೊಟ್ಟೆ ಡ್ರಮ್ ಉಂಟು ಅದಕ್ಕೆ ಕೊಡ್ತೀರಾ ಸಾಲ? ಎಲ್ಲಿಗೆ ಬರ್ಬೇಕು ಅದ ಹೇಳಿ ಫಸ್ಟ್ ಬಡ್ಡಿ ಬಂಗಾರಮ್ಮನವರೇ. ಫಸ್ಟ್ ನಾವು ಎಲ್ಲಿಗೆ ಬರ್ಬೇಕು ಅದ ಹೇಳಿ. ಬಾಲೆ ಬಾಲೆ ಚಂದದ ಚೆಂದುಳ್ಳಿ ಹೆಣ್ಣು ನೀನು ಮಿಂಚು ಕೂಡ ನಾಚುವ ಮಿಂಚಿನ ಬಲ್ಲೆ ನೀನು
ಓಲ್ಡ್ ಮೆಸೇಜ್ ಪೂರ ಓಲ್ಡು. 2 ಹಲಸಿನಕಾಯಿ ನಿನ್ನೆ ಗಾಳಿ ಮಳೆ ಬಿದ್ದು ಅದರ ಮೇಲೆ ಸಾಲ ಕೊಡಬಹುದು. ಹೌದೌದು, ಕೇಳಿ ಚಾಟ್ ವಿತ್ ದೊಡ್ಡವರೇ ಕೇಳಿ ನೋಡಿ. 2 ಹಲಸಿನಕಾಯಿ ಇಂಥದ್ದೇ ನಿನ್ನೆ ಗಾಳಿ ಒಂದು ಮಳೆಗೆ ಬಿದ್ದಿದೆ, ಅದರ ಮೇಲೆ ಸಾಲ ಸಿಗ್ಬೋದಾ ಅಂತ ಕೇಳ್ತಾ ಇದ್ದಾರೆ ಬಡ್ಡಿ ಬಂಗಾರಮ್ಮನವರೇ. ಹೇಳಿ, ಆನ್ಸರ್ ಮಾಡಿ ನೀವು. ಮತ್ತೆ ನನಗೆ ಹೊಟ್ಟೆ ಡ್ರಮ್ಗೆ ಸಾಲ ಸಿಗ್ತದ, ಅದು ಕೂಡ ಹೇಳಿ. ಹೊಟ್ಟೆ ಡ್ರಮ್ ಮಳೆ ಬರುವಾಗ ಹೊರಗಡೆ ಅದು ಮಳೆ ನೀರಿಗೆ ಕೂಡ ಪ್ರಯೋಜನ ಇಲ್ಲಲ್ಲ ಆ ಡ್ರಮ್, ಅದಕ್ಕೆ ಕೇಳಿದ್ದು. ಮತ್ತೆ ಈಗ ಹಲಸಿನಕಾಯಿ ಅಡಿಗೆ ಏನ್ ಮಾಡುದು? ಅದು ಗಾಳಿ ಮಳೆ ಬಂದು ಬಿದ್ದಿದೆ ಅಲ್ಲ ಈಗ, ಅದರ ಮೇಲೆ ಸಾಲ ಬೇಕಂತೆ ಚಾಟ್ ವಿತ್ ದೊಡ್ಡವರಿಗೆ. ಮಲೆನಾಡಡಿಕೆ ಮೈಸೂರು ಬೀದರ್ನಲ್ಲಿ ಕೆಂಪು ಹಲಸಿನ ಹಣ್ಣು ಬಿಸಿ ಬಿಸಿ ಎಣ್ಣೆಗೆ ಬಿಡಿ. ಹಾಗಾದ್ರೆ ಹಲಸಿನ ಹಣ್ಣಿಗೆ ಕೂಡ ಸಾಲ ಇಲ್ಲ, ಒಟ್ಟಿಗೆ ಡ್ರಮ್ಮಿಗೆ ಕೂಡ ಸಾಲ ಇಲ್ಲ. ಓಕೆ ಓಕೆ. ಹಲಸಿನ ಹಣ್ಣನ್ನು ಎಂತ ಬೀಳುದು, ಅದರೆಲ್ಲ ಇದು ತೆಗಿಬೇಕಲ್ಲ ಒಳಗಿದ್ದೆಲ್ಲ ಇದ್ದದ್ದು. ಹಣ್ಣು ಹಣ್ಣು ಹಲಸಿನ ಹಣ್ಣು ನನಗೆ ಒಂದು ಪೆಲಕಾಯಿ ಮೂರ್ರೆ ಉಂಡು ಬಕ್ಕ. ಲೈವ್ ಆದ ಒಂದು ಪೆಲಕಾಯಿ ಮೂರ್ನ ಕಾರ್ಯಕ್ರಮ ಉಂಡು, ನಂಗೆ ಪೆಲಕಾಯಿ ಬೈದು ನಿಲ್ಲಡು. ಈರು ಹಲಸಿನ ಹಣ್ಣು ಬಣ್ಣ ನೆನೆಪಾಣ್ ಪೆಲಕಾಯಿ ಮೂರ್ನ ಬಿಸಿ ಬಿಸಿ ಎಣ್ಣೆಗೆ ಬಿಡಿ, ಗಾರಿಯ ಮಾಡಿ ಆಯ್ತಾ ಹಲಸಿನ ಹಣ್ಣನ್ನು. ಇಲ್ಲದಿದ್ರೆ ಗಟ್ಟಿ ಮಾಡಿ, ಗಟ್ಟಿ ಚೆನ್ನಾಗಿ ತೆಂಗಿನಕಾಯಿ ಎಲ್ಲ ಹಾಕಿ ಬೆಲ್ಲ ಎಲ್ಲ ಹಾಕಿ ಗಟ್ಟಿ ಮಾಡಿ. ಬಾರೆ ಸಖಿ ಹೋಗುಬರ ಸಖೀಡೆಯಾಡುವ ಸಾರ ಸಾಕ್ಷ ಕೃಷ್ಣನು ಕೊಳಲನೂದುವ ಕೊಳಲನೂದುವ ಕೃಷ್ಣ ಕೊಳಲನೂದುವ. ಎಲ್ಲಿಂಟು ಮೆಸೇಜ್ ಎಲ್ಲ ಹಾರಿ ಹೋಯ್ತಾ ಅಂತ. ಮೆಸೇಜ್ ಪೂರ ಓಡಿಪೋಣು ಮಾರ್ರೆ ಮೆಸೇಜ್. ಒಬ್ಬ ದೇವ, ಎಷ್ಟು ಮೆಸೇಜ್ ಬಂದಿದೆಲ್ಲ ಒಂದೇ ಮೆಸೇಜ. ನೀರು ತುಂಬುವ ತನಕ ತಾಳ್ಮೆಯಿಂದ ಕಾಯಿರಿ. ಎಲ್ಲಿ ಕಾಯ್ದು? ಹೊಟ್ಟೆ ಡ್ರಮ್ಮಿಗೆ ನೀರು ತುಂಬುವ ತನಕ ಕಾಯಿದ್ರೆ ನನ್ನ ತಾಳ್ಮೆ ಕೆಟ್ಟು ಹೋಗ್ಬೋದು. ಅಲ್ಲಿ ಬಿಡಬಹುದು, ತಿನ್ನುವಾಗ ಎಣ್ಣೆ ಬೇಕು ಅಲ್ಲ, ಅದಕ್ಕೆ ಹಣ ಬೇಕು ಅಲ್ವಾ. ಹೌದೌದು, ಬಿಸಿ ಬಿಸಿ ಎಣ್ಣೆಗೆ ಬಿಡಬಹುದು. ಹೌದೌದು, ತಿನ್ನುವಾಗ ಎಣ್ಣೆ ಬೇಕು, ಎಣ್ಣೆಗೆ ಹಣ ಬೇಕಲ್ಲ, ಅದೆಲ್ಲಿಂದ ತರುದು? ವಿಲಾಸಿನಿ ಸಿಸ್ ಬಂದ್ರು, ಹಾಯ್ ಅಂತ ಹೇಳಿದ್ರೆ. ಹಾಯ್ ವಿಲಾಸಿನಿ ಸಿಸ್, ವೆಲ್ಕಮ್ ಟು ಮೈ ಲೈವ್. ಲೈಕ್ ಡನ್ ಅಂತ ಹೇಳಿದ್ರೆ ಥ್ಯಾಂಕ್ ಯು ಥ್ಯಾಂಕ್ ಯು. ವಿಲಾಸಿನಿ ಸಿಸ್, ನಿಮ್ದು ಕಾಫಿ ಆಯ್ತಾ, ಟೀ ಆಯ್ತಾ? ಎಂತ ಇವತ್ತು ಸ್ಪೆಷಲ್ ನಾಷ್ಟಕ್ಕೆ? ನೈಸ್ ಅಂತ ಹೇಳ್ತಿದ್ದಾರೆ. ಗುಡ್ ಮಾರ್ನಿಂಗ್ ಅಂತ ಹೇಳಿದ್ರೆ ಥ್ಯಾಂಕ್ ಯು ವಿಲಾಸಿನಿ ಸಿಸ್, ಗುಡ್ ಮಾರ್ನಿಂಗ್. ಅದರ ಬಗ್ಗೆ ಮಾಹಿತಿ ಇಲ್ಲ. ಹೌದಾ, ಅದರ ಬಗ್ಗೆ ಮಾಹಿತಿ ಇಲ್ವಾ? 9 to 4 9 ಕೊಟ್ಟಿಗೆ ಹೋಗ್ತೇನೆ. ಓಕೆ ಓಕೆ. ದೋಸೆ ಬೆಳ್ತುಪ್ಪ ಅಂತ ಹೇಳ್ತಾ ಇದ್ದಾರೆ. ನೈಸ್ ಅಂತ ಹೇಳಿದ್ರೆ ಥ್ಯಾಂಕ್ ಯು. ನಮ್ಮದು ಏನಿದ್ರು ಸಾಲ ಕೊಡುದು, ಬಡ್ಡಿ ವಸೂಲಿ ಮಾಡುದು. ಒಂದು ಹಲಸಿನಕಾಯಿ ಮೇಲೆ ಸಾಲ ಕೊಡಿ. ಹೌದು, ಒಂದು ಹಲಸಿನಕಾಯಿ ಮೇಲೆ ಸಾಲ ಕೊಡಿ. ಮತ್ತೆ ನನ್ನೊಂದು ಡ್ರಮ್ ಉಂಟಲ್ಲ, ಅದರ ಮೇಲೆ ಒಂದು ಸಾಲ ಸಿಗ್ತದೆ ಅಂತ ಎನ್ಕ್ವೈರಿ ಮಾಡಿ ಹೇಳಿ ಅಂತೆ. ನೀವು ಸಾಲ ಕೊಡುದಲ್ಲ, ಯಾವುದಕ್ಕೆ ಆದ್ರೂ ಕೊಡ್ತೀರಲ್ಲ ನೀವು. ನೋಡಿ, ಅವರದೊಂದು ಹಲಸಿನಕಾಯಿ ಉಂಟು, ನಂದೊಂದು ಡ್ರಮ್ ಉಂಟು, ಕೇಳಿ. ಸಾಲ ಸಿಗುದಾದ್ರೆ ಬರ್ತೇವೆ ನಾವು ಅಲ್ಲಿಗೆ. ನಿಮ್ದು ಟಿಫಿನ್ ಆಯ್ತಾ ಅಂತ ಕೇಳ್ತಾ ಇದ್ರೆ. ಆಯ್ತು ಸಿಸ್, ನನ್ಗೆ ಚಪಾತಿ. ಕರಾವಳಿ ನಿಮಗೆ ಸಾಲ ಯಾಕೆ, ನೀವೇ ಬಿಗ್ ಶಾಟ್ ಅಂತ ಹೇಳ್ತಾ ಇದ್ದಾರೆ. ಹೌದಾ, ಕರಾವಳಿಯವರಿಗೆ ಸಾಲ ಬೇಡವ ಈಗ? ಕರಾವಳಿಯವರೇ, ಸಾಲ ಬೇಡವಾ ನಿಮ್ಗೆ? ಅವರು ಹೇಳ್ತಾರೆ ಸಾಲ ನಿಮ್ಗೆ ಯಾಕೆ ಅಂತ. ಅವರಿಗೆಲ್ಲ ಕೇಳುದು, ಹಲಸಿನಕಾಯಿಗೆ ಸಾಲ ಕೇಳುದು ಅವರು. ಗುಡ್ ಅಂತ ಹೇಳ್ತಾರೆ. ಚಪಾತಿ ಸಂಗೀತಗೆ ಜೈ. ಹೌದೌದು, ಸಂಗೀತಗೆ ಜೈ. ನಾನು ಹೋಟೆಲ್ಗೆ ಇರ್ಲಿಲ್ಲ.
ಕಿರಣ್ ಅವರೇ ಎಂಕ್ ಜೈ ಪಾರ್ದು ದಾಲ ಪ್ರೈಜರ್ ಇಜ್ಜಿ. ನೈಸ್ ಅಂತ ಹೇಳ್ತಿದ್ದಾರೆ. ಸಿಂಗರ್ ಸಂಗೀತಗೆ ಜೈ. ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಯಾವ ಸಿಂಗರ್ ನನಗೆ ಗೊತ್ತಿಲ್ಲ, ನಾನು ಆಡಿದ್ರೆ ಎಲ್ಲರೂ ಓಡಿ ಹೋಗ್ತಾರೆ. ಎಂತ ಸಿಂಗರ್ ನಾನು. ವಿಲಾಸಿನಿ ಸಿಸ್ಗೆ ಜೈ ಅಂತ ಹೇಳ್ತಾ ಇದ್ದಾರೆ ಕಿರಣ್ ಅವರು. ಜೈ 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 ಬಜರಂಗಿ. ಬಡ್ಡಿ ಬಂಗಾರಮ್ಮ ಹೋದ್ರಾ? ಕರಾವಳಿ ಅವರು ಹೋದ್ರಾ? ಕಿರಣ್ ಜೈ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ ವಿಲಾಸಿನಿ ಸಿಸ್. ಹನಿ ಹನಿ ಇಬ್ಬನಿ ನಿನ್ನ ಭಾಷೆ ಕಲಿಯುವಾಸೆ. ಇದು ಪ್ರಿಯನೇ. ದಾದಿ ಸೌಂಡ್ ಅವು ಸಂಗೀತ ಸಿಸ್ ಅವು ಒಂಜಿ ಸೌಂಡ್ ಬರ್ಸದ, ಒಂಜಿ ಸೌಂಡ್ ಬಸ್ ಪೋಪಿನ, ಕುಳಂಜಿ ಸೌಂಡ್ ಫ್ಯಾನ್ ದೆನ್ನ. ಫ್ಯಾನ್ ಒಂಜಿ ಟೇಬಲ್ ಫ್ಯಾನ್ ದೀಡ್ ಕುಲೋಂದೆ ಐಕ್ ಅವು ಸೌಂಡ್ ಒಂಜಿ ಬರ್ಸದ ಸೀಟಿಗ್ ಬುಡೊಂದುಂಡು ಬರ್ಸ. ಬಂಗಾರಮ್ಮ ನಂಗೂ ಸಾಲ ಬೇಕು, ನಮ್ಮ ಕಡೆ ಮಳೆ ಇಲ್ಲ ಮಾರ್ರೆ. ನೋಡಿ ವಿಲಾಸಿನಿ ಸಿಸ್ಗೆ ಕೂಡ ಸಾಲ ಬೇಕಂತೆ. ಬಡ್ಡಿ ಬಂಗಾರಮ್ಮ ಇದ್ದೀರಾ? ನೋಡಿ ವಿಲಾಸಿನಿ ಸಿಸ್ಗೆ ಕೂಡ ಒಂದು ಸಾಲ ಬೇಕಂತೆ, ಅವರ ಕಡೆ ಎಲ್ಲ ಮಳೆ ಇಲ್ಲ ಅಂತೆ. ನೋಡಿ ನೋಡಿ ಸ್ವಲ್ಪ ಮಾತಾಡಿ ವಿಲಾಸಿನಿ ಸಿಸ್ ಹತ್ರ. ಎಂತ ಸಾಲ ಬೇಕು, ಎಷ್ಟು ಬೇಕಂತ ಕೇಳ್ಬೇಕಲ್ಲ ನೀವು. ಬಂಗಾರಮ್ಮನವರು ಎಲ್ಲಿದ್ದೀರಾ? ವಿಲಾಸಿನಿ ಅವರೇ ನಮಸ್ತೆ, ಹೇಗಿದ್ದೀರಾ ನೀವು? ವೆರಿ ಹಾಯ್. ನಿಮಗೆ ಯೋಗ ಮಾಡಿ ಹೋಗಿ ಪ್ಲೀಸ್. ಗುಡ್ ಮಾರ್ನಿಂಗ್ ಅಂಡ್ ಸ್ವೀಟ್ ಡೇಸ್ ಆಲ್ ಡೇಸ್ ಹ್ಯಾಪಿ ಯುವರ್ ಲೈಫ್ ಅಂತ ಹೇಳ್ತಿದ್ದಾರೆ ಕಿರಣ್ ಅವರು ವಿಲಾಸಿನಿ ಸಿಸ್ಗೆ. ಕರಾವಳಿ ಅಡವು ಇಡ್ಲಿಕ್ಕೆ ಸಾಮಾನು ಹುಡುಕ್ಲಿಕ್ಕೆ ಹೋದ್ರು ಕಾಣ್ತದೆ. ಹೌದೌದು, ಅವರು ಒಂದು ಹಲಸಿನ ಹಣ್ಣು ಉಂಟದು ನೀವು ಕೊಡುದಿಲ್ಲ ಅಂತ ಹೇಳಿದ್ರಲ್ಲ, ಈಗ ಏನ್ ತರ್ತಾರೆ ಅಂತ ನೋಡ್ಬೇಕು ಅವರು. ನೋಡಿ ಇಲ್ಲಿ ವಿಲಾಸಿನಿ ಸಿಸ್ ಇದ್ದಾರೆ ಬಡ್ಡಿ ಬಂಗಾರಮ್ಮ, ಅವರಿಗೆ ಕೂಡ ಬೇಕಂತೆ ಸಾಲ. ನೋಡಿ ಅವರು ಏನ್ ಕೊಡ್ತಾರೆ ಅಂತ ನೋಡುವ. ಕಿರಣ್ ನಾನ್ ಸೂಪರ್ ಇದ್ದೆ ಮಾರ್ರೆ ಅಂತ ಹೇಳ್ತಾ ಇದ್ದಾರೆ ವಿಲಾಸಿನಿ ಸಿಸ್. ಕರಾವಳಿ ಅವರು ಇದ್ದೀರಾ ಹೋದ್ರಾ? ವಿಲಾಸಿನಿ ಅವರೇ ಯಾವ ಸಾಮಾನು ಇದೆ ನಿಮ್ಮ ಹತ್ರ ಗಿರವಿ ಇಡ್ಲಿಕ್ಕೆ ಅಂತ ಕೇಳ್ತಾ ಇದ್ದಾರೆ. ಯಾವ್ದು ಇಡ್ತೀರಾ ವಿಲಾಸಿನಿ ಅವರೇ, ಗಿರವಿ ಇಡ್ತೀರಾ? ಸಾಲ ಬೇಕಲ್ಲ. ನಾವು ಹೊನ್ನವರ ಮಾರ್ರೆ, ಕರಾವಳಿಯವರೇ ಮಾರ್ರೆ ಅಂತ ಹೇಳ್ತಾ ಇದ್ದಾರೆ. ಹೌದೌದು, ನೀವು ಕೂಡ ಕರಾವಳಿ. ಅವರು ಚಾಟ್ ವಿತ್ ದೊಡ್ಡ ಅಂತ ಹೇಳಿದ್ರಲ್ಲ, ಅವರು ಕೂಡ ಕರಾವಳಿ ಅವರು. ನಿನ್ನ ದನಿಗಾಗಿ, ನಿನ್ನ ಕರೆಗಾಗಿ, ನಿನ್ನ ಸಲುವಾಗಿ ಕಾಯುವೆ. ತೀರ ಬಳಿ ಬಂದು ನೀನು ನನಗೊಂದು ಸೋಜಿಗದಂತೆ ಕಾಣುವೆ. ಸಂಕಷ್ಟಿ ಚತುರ್ದಿನ ಚಂದ್ರಾಡು ಅಗತ್ಯ ಉಂಟಾ? ಸಂಪರ್ಕಿಸಿ ಸಂಗೀತ ಸಿಸ್ ಲೈವ್ ಅಲ್ಲಿ. ಯಾವ್ದದು ನಾಳೆ ಸಂಕಷ್ಟಿಯಾ ಕಿರಣ್ ಅವರೇ? ನಾಳೆ ಸಂಕಷ್ಟಿ ಚತುರ್ಥಿ. ಇದು ಸಂಪರ್ಕಿಸಿ, ಚಂದ್ರನನ್ನು ನಾವು ತರ್ತೇವೆ ಆಯ್ತಾ. ಸ್ವಲ್ಪ ಮಳೆ ಕೊಡಿ, ನಾನು ಗಿಡ ಹಚ್ಚಿದ್ದೆ. ಹೌದಾ, ನಿಮ್ಗೆ ಮಳೆ ಬೇಕಾ? ಏನ್ ಮಾಡುದು ಮಳೆಯನ್ನು? ಅಲ್ಲಿಗೆ ಕಳಿಸ್ಬೇಕಲ್ಲ, ಹೇಗೆ ಕಳಿಸುದು? ನಾನು ಹೇಳ್ತೇನೆ, ವರುಣ ದೇವರು ಸಿಕ್ಕಿದ್ರೆ ಹೇಳ್ತೇನೆ ವಿಲಾಸಿನಿ ಸಿಸ್ ಅವರ ಹತ್ರ, ನಿಮ್ಮ ಕಡೆ ಹೋಗಿ ಅಂತ. ಮಳೆ ಬಂದ್ರೆ ಬರ್ತಾರೆ ಮಾತ್ರ ಅವರು. ಸೂಪರ್ ಸಾಂಗ್ ಇನ್ ದ ವರ್ಲ್ಡ್. ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಎಂಚಿನ ಥ್ಯಾಂಕ್ ಯು ಗೊತ್ತದು, ಸಾಂಗ್ ಇನ್ ದ ವರ್ಲ್ಡ್.
ವಿಲಾಸಿನಿ ಸಿಸ್, ಅಲ್ಲಿ ಜಂಕ್ಷನ್ ಇದೆ ನೋಡಿ, ಅಲ್ಲಿ ಒಂದು ಬ್ಯಾನರ್ ಕಾಣುತ್ತೆ, ನಿಮ್ಮ ಅಮೂಲ್ಯ ಸಾಮಾನು ತೆಗೆದುಕೊಂಡು ಅಲ್ಲಿಗೆ ಬನ್ನಿ ಅಂತ. ಅವ್ರಿಗೀಗ ಮೇಯ್ನ್ ಮಳೆ ಬೇಕಂತೆ, ಗಿಡ ನೆಟ್ಟಿದ್ದಾರೆ ಅಂತೆ ಅವರು. ಈಗ ಮಳೆರಾಯನನ್ನು ಅಲ್ಲಿಗೆ ಕಳಿಸುದು ಹೇಗೆ ಅಂತ ನನ್ನ ಯೋಚನೆ. ಕಿರಣ್ ಈರ್ಲೆ ತುಂಬುದು ಬುಡ್ದು ಬರ್ಪಾರಿ ವರುಣ ದೇವರ ನಡೆ ಮುಟ್ಟ ಜೋಕುಲು ಪೋಯೆರ ಸ್ಕೂಲ್கு ಸಿ ಸಂಧ್ಯೆ ಪೋಯೆರು ಜೋಕುಲು 7:05 போதாப்பும் ಬೇಗ ಕ್ಲೀನ್. ಸೂಪರ್ ವಾಯ್ಸ್ ಇನ್ ದ ವರ್ಲ್ಡ್. ಥ್ಯಾಂಕ್ ಯು ಕಿರಣ್. ಒಂಜಿ ಈರೊಂಜಿ ಪುಗರ್ನಿಕ್ ಲೆಕ್ಕಜ್ಜಿ ಮಾರೆ ಒರಾನೆ ಅಲಕ್ಕ ತಿರ್ತು ಮಾಡುವಾರ ಅಂದ್ ಪುಗರ್ದು ನಾನು ಒರಾಣಿ ಮಿತ್ತು ಪೋದು ಡಬಕ್ಕ ತಿರ್ತು ಬರುವೆ ಅಂದು. ಓ ನನ್ನ ಗಿಡ ಸಾಯಲಿಕ್ಕೆ ಹತ್ತಿದೆ ಮಾರ್ರೆ. ನಿಲ್ಲಿ ನಿಲ್ಲಿ ವಿಲಾಸಿನಿ ಸಿಸ್, ಅದು ಕಿರಣ್ ಅವರು ಅಲ್ಲಿಗೆ ಮಳೆಯನ್ನು ತಕೊಂಡು ಬರ್ತಾರೆ. ಅಲ್ಲಿವರೆಗೂ ಗಿಡವನ್ನು ಕಾಪಾಡಿ ನೀವು. ಗಿಡದ ಮೇಲೆ ಸಾಲ ತಗೊಳ್ವಾನ ಮತ್ತೆ. ಕುಂತಿರುವಾಗ ಕುಂತು ನೆಪ ತೋರಿ ಕಂಡ ಕನಸೆಲ್ಲ ನಿನ್ನದೇ. ಚಿನ್ನ ಬಿಟ್ಟು ಯಾವುದೇ ಸೆಕೆಂಡ್ ಹ್ಯಾಂಡ್ ಸಾಮಾನಿಗೆ ಸಾಲ ಕೊಡಲಾಗುವುದಿಲ್ಲ. ಓ ಫಸ್ಟ್ ಹೇಳ್ಬೇಕಲ್ಲ ಬಡ್ಡಿ ಬಂಗಾರಮ್ಮನವರೇ, ಚಿನ್ನಕ್ಕೆ ಮಾತ್ರ ಸಾಲ ಅಂತ. ಇಲ್ಲಿ ನಾನೆಲ್ಲ ಹೊಟ್ಟೆ ಡ್ರಮ್ ಎಲ್ಲ ರೆಡಿ ಮಾಡಿ ಇಟ್ಟಿದ್ದೇನೆ ಮಾರ್ರೆ, ಬೇಡ ಅದೆಲ್ಲ. ಪ್ಯಾನ್ ಪಾಡ್ಲಿ ಮುಗಲ್ಗ ಅಂಚಿ ಪೋಪುಡು ಬಸ್ ಪ್ಲಾನ್ ಮಾಡ್ದೆತ್ತೆ ಯಾನ್ ಬಂಡೆ ವರುಣದೇವರಿ ತಿಕ್ಕಿರೆಂಕ್ ಪಿದೈ ಪೋನಗಲ್ಪ ಪಂಡೆ ಇರೊಂಚೂರು ವಿಲಾಸಿನಿ ಸಿಸ್ಸಿನಂಚಿ ಪೋಲೆ. ನೀವು ಸ್ವಲ್ಪ ವಿಲಾಸಿನಿ ಸಿಸ್ಸಿನಾಚೆ ಹೋಗಿ, ಅಲ್ಲಿ ಮಳೆ ಇಲ್ಲ ಅಂತ ಹೇಳಿದೆ ನಾನು. ವಿಲಾಸಿನಿ ಸಿಸ್ ಬರ್ಬೋದು ಆಯ್ತಾ, ಸಂಜೆಯೊಳಗೆ ಬರ್ಬೋದು. ಚಿನ್ನ ಇಲ್ಲ ನಮ್ಮ ಹತ್ರ, ಅದುವೇ ಪ್ರಾಬ್ಲಮ್ ಅಲ್ಲ ಈಗ, ಚಿನ್ನ ಇಲ್ಲ ಅಲ್ವಾ ಈಗ. ಬಡ್ಡಿ ಬಂಗಾರ ಚಿನ್ನ ಇಲ್ಲ, ಬೇರೆ ಏನಾದ್ರೂ ಇದ್ರೆ ಹೇಳಿ ತಗೊಂಡ್ ಬರ್ತೇವೆ. ಅದುವೇ ಪ್ರಾಬ್ಲಮ್, ಚಿನ್ನದೇ ಪ್ರಾಬ್ಲಮ್ ಈಗ. ಚಿನ್ನ ಎಲ್ಲ ಈಗ ಯಾರ್ ಹಾಕ್ತಾರೆ, ಯಾರು ಹಾಕುದಿಲ್ಲ ಈಗ 1 ಗ್ರಾಮ್ ಗೋಲ್ಡ್ ಬಂಗಾರ ಅದಲ್ಲ. ಅದಕ್ಕೆ ಕೊಡ್ತೀರಾ 1 ಗ್ರಾಮ್ ಗೋಲ್ಡ್ ಇದ್ದು ಕೊಡ್ತೀರಾ? ಶಾಂತಸಿ ಸುಳ್ಳರೆ ಪೋಯಾರ. ಶಾಂತಸಿ ಸ್ಟಾಂಡ್ ಏರ್ನಾ ದೋಸೆ ಪನ್ಯತೆ ಬಂಗಾರ. ಸಂಜೆ ಮಳೆ ಬಂದ್ರೆ ನಿಮ್ ಸಾಲ ತೀರಿಸುವೆ. ಸಂಜೆ ಮಳೆ ಬಂದ್ರೆ ಸಾಲ ತೀರಿಸ್ತಾರಂತೆ, ಬೇಗ ತೀರಿಸ್ತಾರೆ ಅವರು ಸಾಲ. ಅದು ಇನ್ಸ್ಟಾಲ್ಮೆಂಟ್ ಅಲ್ಲಿ ತೀರಿಸಬಹುದು ವಿಲಾಸಿನಿ ಸಾಲ. ಈಗ ಇನ್ಸ್ಟಾಲ್ಮೆಂಟ್ ಕೊಡ್ತಾರೆ ಎಲ್ಲದಕ್ಕೆ, EMI. ಉಲ್ಲೆ ಬನದುಲ್ಲೇರು ಆಂಡ್ ಬನದುಲ್ಲೇರು ಶಾಂತ ಸಿಸ್ ಜಾಬ್ ಮಲ್ಪುವಾರೆ ಅತಿಲ್ಲಡೇನೆ. ಬಡ್ಡಿ ಬಂಗಾರಮ್ಮ ಹೋದ್ರಾ? ಬಡ್ಡಿ ಬಂಗಾರಮ್ಮ ಪೋಯಿರ ಅದು ಮುಲ್ದಾಲ ತಿಕ್ಕುಜಿ. ಇಲ್ಲಡೇ ಪನೊಂದುಲ್ಲೇರು. ಓಕೆ ಓಕೆ. ಜೋಕುಲುಲ್ಲೇರೆ. ರಂಜಿತ್ ಒಂಜಿ ರಡ್ಡ್ ಮೆಸೇಜ್ ಬರ್ದು ಪೋಯಿನೆ ನಾನ್ ಸೀದಾ ರಂಜಿತ್ ಓಲಾರಿ. ರಂಜಿತ್ ಪಾರ್ಟಿ ಆಫೀಸ್ ಆಂಡ ಜಾಗತಿಕ್ಕನ ಪಾರ್ಟಿ ಆಫೀಸ್ ಪ್ರಸಾದ್ ಅನ್ನೆಲ್ಲ ಇಜ್ಜೇರು ಮಾರ್ರೆ. ಪ್ರೀತಿ ಸಿಸ್ಟರ್ ಇಜ್ಜೇರು ಏರ್ಲ ಇಜ್ಜೇರು ಇಜ್ಜಿ ಪನೊಂದುಲ್ಲೇರು ಶಾಂತ ಸಿಸ್. ಬಂದೆಯ ಬಾಳಿನ ಬೆಳಕಾಗಿ, ತಂದೆಯ ಪ್ರೇಮದ ಸಿರಿಯಾಗಿ, ನನಗಾಗಿ ನನ್ನ ಜೊತೆಯಾಗಿ, ನನಗಾಗಿ ನನ್ನ ಜೊತೆಯಾಗಿ. ವಿಲಾಸಿನಿ ಸಿಸ್ ನೈಸ್ ಅಂತ ಹೇಳ್ತಿದ್ದಾರೆ. ಥ್ಯಾಂಕ್ ಯು ವಿಲಾಸಿನಿ ಸಿಸ್, ಥ್ಯಾಂಕ್ ಯು. ಮಸ್ತ್ ಅಂತ ಹೇಳ್ತಿದ್ದಾರೆ, ಥ್ಯಾಂಕ್ ಯು. ನನ್ನ ಜೊತೆಯಾಗಿ
ಗೀಗೋ ಬರ್ಮುಗೀಗ. ಥ್ಯಾಂಕ್ ಯು. ಗಗನವೇ ಬಾಗಿ ಭುವಿಯನು ಕೇಳಿದ ಹಾಗೆ ಕಡಲು ಕರೆದಂತೆ ನದಿಯನು ಭೇಟಿಗೆ ಯಾರೋ ಬಂದಿರದ ಮನಸ್ಸಿನಲ್ಲಿ ನಿನ್ನ ಗಮನ ಈ ದಿನ ನೀಡುವ ಮುನ್ನ ನಾನೇ ಆಮಂತ್ರಣ ಗಗನವೇ ಬಾಗಿ ಭುವಿಯನು ಕೇಳಿದ ಹಾಗೆ ಕಡಲು ಕರೆದಂತೆ ಕರೆದಂತೆ ತಾ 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 ತಾ. ತಂಗಾಳಿಯಲ್ಲಿ ನಾನು ತೇಲಿ ಬಂದೆ ನಿನ್ನನ್ನು ಪ್ರೀತಿಯಿಂದ ಸೇರನೆಂದೆ ಓ ಇನಿಯ ನನ್ನನ್ನು ಸೇರಲು ಬಾಬಾ. ನಾನು ನನ್ನ ಅಕ್ಕನ ಅಭಿಮಾನಿ ಅಂತ ಹೇಳ್ತಾ ಬರ್ತಾ ಇದ್ದಾರೆ. ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಅವರೇ, ಅಕ್ಕನ ಅಭಿಮಾನಿ ಅವರೇ ಹಾಯ್. ಲೈಕ್ ರನ್ ಅಂತ ಹೇಳ್ತಾರೆ. ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಮಧ್ಯಾಹ್ನದ ಅಡಿಗೆ ಆಂಡೆ ಸಿಸ್. ಮಧ್ಯಾಹ್ನದ ಅಡಿಗೆ ಪದಂಗಿ ಮಲ್ಪೊಡಂದುಲ್ಲೆ ಸಿಸ್. ಪದಂಗಿ ನೀಟ್ ಪಾರ್ದಿತ್ತೆ ಅಂತ ಪದಂಗಿ ಮಲ್ಪೊಡಿ ನೀ ವೆಜ್ ನನ್ನ ಮಲ್ಪೊಡಿತ್ತೆ ಪದಂಗಿ ಎಗ್ದಾದ ಬೆರಕೆ ಪಾಡೋಡು ಟೊಮೆಟೊ ಬಟಾಟೆ ಮೀನಿ ಪಾಡೋಡು ಬೆರಕೆ. ನಾನು ಮುಯ್ಸ ಪೊಡಿ ಬೊಕ್ಕ ಕೊತ್ತಂಬರಿ ಪೊಡಿ ಅವು ಪೂರ ಪಾಡ್ದು ಮಲ್ಪೊಡು ಶೋಕ್ ಆಪುಂಡು ಕಡೆದು ಪಾಡೋಜಿ ಅವರಪ್ಪ ಆಪುಂಡು ಅದಕ್ಕೆ ಓವುಲ ಬೇಲೆ ಆತಿಜಿ ಮಾತ್ರ ಪೂರ ಬೆಲ್ಲೈವ ಬಕ್ಕ ಬಾಜಂದಿಕ್ಕರುಂಡು ಒರಸರುಂಡು ಕುಂಟುಲು ಮುದ್ಪಾಡ್ರೆಂಡು ಪೂರ ಉಂಡು. ನೈಸ್ ಅಂತ ಹೇಳ್ತಾ ಇದ್ದಾರೆ. ಮಸ್ತ್ ಅಂತ ಹೇಳ್ತಾ ಇದ್ದಾರೆ. ಥ್ಯಾಂಕ್ ಯು ವಿಲಾಸಿನಿ ಸಿಸ್. ಥ್ಯಾಂಕ್ ಯು ಸೋ ಮಚ್. ಶಾಂತ ಸಿಸ್ ಬೇಲೆ ಪುರ ಆಂಡೆ ಅಡಿಗೆ ಈರ್ನ ಅಡಿಗೆ ಆಂಡ ಏರ್ ಪೂರ ಇಲ್ಲಾಡು ಉಲ್ಲಾರು ಇಲ್ಲಾಡು ಸಿಸ್. ಯಾನುಂಡತೆ ಸಿಸ್ ಅಮ್ಮನ ಇಲ್ಲಾಡು ಉಪ್ಪುನು ಪಂಡ ಸೆಕೆಂಡ್ ಫ್ಲೋರ್ ಉಡುಲೆ ಅಮ್ಮನ ಇಲ್ಲಾಡು ಫಸ್ಟ್ ಫ್ಲೋರ್ ಅಮ್ಮನ ಉಳ್ಳೇರು ಅಂಚ ಎನ್ನಾಟಿಲ್ ಬೇತೇನೆ ಅಂಚ ಎಂಕುಲು ಇಲ್ಲಾಡು ಉಪ್ಪುಡು ಮನ್ನ ಮಾತೆಲ್ಲಲ್ಲ ಯಾನ್ ಹಸ್ಬೆಂಡ್ ಪಕ್ಕ ರಡ್ಡು ಜೋಕುಲು ಐದಕ್ಕ ತಿರ್ತ ಅಮ್ಮನ ಅವಳು ಅಮ್ಮ ಪಪ್ಪ ಮೆಗ್ಗೆನ ಬೊಡೆದಿ ಮೆಗ್ಗೆನ ರಡ್ಡು ಜೋಕುಲು ಬಕ್ಕ ಮೆಗ್ದಿನ ರಡ್ಡು ಜೋಕುಲು ಅಂಚ ಕಜಿಪ್ ಮಲ್ತಿದ್ದೀರಲ್ಲ ಅಮ್ಮ ಮಲ್ತನ ಕೊಡ್ತೆ ಅತ್ ಯಾನ್ ಪಾಡ್ದಿತ್ತಿತ್ತೆ ಅಮ್ಮ ಬೇತದಲ್ಲ ಮಲ್ಪೆರ್ ಅಮ್ಮ ಮಲ್ಪೆರ್ ಕುಕ್ಕುದ ಚಟ್ನಿ ಮಿನಿ ಮಲ್ಪೆರ್ ಅಮ್ಮೇನಿ ಅವ್ ಶೋಕ ಆಪುಂಡು. ನೈಸ್ ಪನೊಂದುಲ್ಲೆರ್. ಥ್ಯಾಂಕ್ ಯು ವಿಲಾಸಿನಿ ಸಿಸ್. ಥ್ಯಾಂಕ್ ಯು. ಶಾಂತ ಸಿಸ್ ಇಜ್ಜಿ ನನ ಅವಡು ಪನೊಂದುಲ್ಲೆರ್. ಮಾಮಿ ಇಜ್ಜಿರ ಮಾಮಿ ಗುಜರಾತ್ ಡುಪ್ಪುನಿಯೆ ಮಾಮಿ ಗುಜರಾತ್ ಮಾಮಿ ಬಕ್ಕ ಅಕ್ಕನಕುಲು ಎನ್ನ ಹಸ್ಬೆಂಡ್ ಅಕ್ಕನಕುಲು ಅಕುಲು ಪೂರ ಗುಜರಾತ್ ಡುಪ್ಪುನು ಎನ್ನ ಕಂಡ ಮೂಲು ಬೇಲೆ ಪೊಪ್ಪೆರೆ ಅಂಚೆ ಎಂಕುಲು ಇಂಚಿ ಬೈದ ಇತ್ತಿನ ಒಂಜಿ ಮೇಟ್ ಪೋಪ ಎಂಕುಲು ಗುಜರಾತ್ಗ್ ಅಂಚ ಈ ಸಲ ಅಕ್ಕನಕುಲೆ ಬೈದಿತ್ತೇರ್ ಅಂಚ ಅಕುಲು ಬತ್ ಪೋಯೆರ್ ಈ ಸಲ ಅಕ್ಕ ಪಂಡ ಅತ್ತಿಗೆ ಎಂಕ ಅತ್ತಿಗೆ ಬರುವೆರ್ ಆರ್ನ ಅಕ್ಕನಕುಲು. ವಿಲಾಸಿನಿ ಸಿಸ್ ಗುಡ್ ಅಂತ ಹೇಳ್ತಾ ಇದ್ದಾರೆ. ಗುಜರಾತ್ ಸೆಟ್ಲ್ ಆಕುಲು ಅಂದಂದ ಅಕುಲು ಗುಜರಾತ್ ಡೆಪ್ಪುನು ದುಂಬುರು ದಿಂಚಲ ಯಾನ್ ಒಂಜಿ ಮುಜಿ ವರ್ಷ ಇತ್ತೆ ಅವಳು ಎಂತ ಇದೇ ಪತ್ತದ ಎಂಕುಲು ಏತ್ ಗೊತ್ತುಂಡೆ 10-12 ವರ್ಷ ಮುಟ ಆಂಡ್ ಮೂಲ್ ಮೇರೆ ಬೇಲೆ ಅಂಚ
ಅಂದೆ ಸಿಸ್ ಪನೊಂದುಲ್ಲೇರ್ ಅಂದ್ ಸಿಸ್ ಈ ವರ್ಷ ಪೋಯರಾಯ್ಜಿ ಮಾತ್ರ ನನ್ನ ಬರ್ಪಿ ವರ್ಷ ಎಂಕಲ್ನ ಪ್ಲಾನ್. ಥ್ಯಾಂಕ್ ಯು ವಿಲಾಸಿನಿ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್, ಥ್ಯಾಂಕ್ ಯು. ಥ್ಯಾಂಕ್ ಯು ವಿಲಾಸಿನಿ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್. శాంత సిస్ ఈడ ఛానల్ ఉండే. ఇజ్జి పనొందుల్లేరు. థ్యాంక్ యూ విలాసిని సిస్, థ్యాంక్ యూ, థ్యాంక్ యూ. ಥ್ಯಾಂಕ್ ಯು, ಥ್ಯಾಂಕ್ ಯು. ಬರ್ಸ ಇತ್ತೆ ಜೋರ್ ಬರೋದುಂಡು ಬರ್ಸ. ಈಗ ಮಳೆ ಜೋರ್ ಬರ್ತಾ ಇದೆ. ಮೂಲ ಕೋಡೆ ಜೋರು ತೆಡಿಲಿತ್ತುಂಡು. ತೆಡಿಲು ಮೂಲ್ ಮುರಣಿ ಪೂರ ತೆಡಿಲಿತ್ತುನೆ ಕೋಡೆಡ್ದಿಂಜ ತೆಡಿಲಿಜ್ಜೆ ಬರ್ಸ ಒಂದೇ ಸಮಾನೆ ಬರ್ಸ ಬರ್ತದೆ. ಕೋಡೆ ಅಂತೆ ಕಮ್ಮಿ ಇತ್ತು ನೀನಿತ್ತೆ ಬರ್ಸ ಬುಡ್ಪು ಜಾನ್ ನಾನು ಇನ್ನೀಗ ಬಕ್ಕೆ ರೆಡ್ ಅಲರ್ಟ್ ಅದೆ ಮುಲ್ಪ ಮುಲ್ಪ ಮೂಜಿ ದಿನ ರೆಡ್ ಅಲರ್ಟ್ 15 ತಾರೀಕು ಮುಟ ಅಂಚೆ ಕೋಡೆ ಜೋಗ್ಲೆ ಶಾಲೆ ರಜೆ ಕೊರಿಯರು ಇನ್ನಿತ್ತೆ ಬರ್ಸ ಬುಡ್ಪುಜಿ ಶಾಲೆ ಇತ್ತು ಶಾಲೆ ಉಂಡು ಬರ್ಸ ಬುಡ್ಪುಜಿ ಎಲ್ಲೆಂಟು ಸೆಕೆಂಡ್ ಸಾಟರ್ಡೆ ಎಂಕ್ಲೆಗ್ ರಜೆನೆ ಶಾಲೆಗ್. ಬಕ ಶಾಂತ ಸಿಸ್ ಮಧ್ಯಾಹ್ನ ದಾದೆ ಸ್ಪೆಷಲ್ ಕಜಿಪು ದಾದ ಮಲ್ಪುವಾರ್. ವಿಲಾಸಿನಿ ಸಿಸ್ ಲಂಚ್ಗೆ ಏನು ಸ್ಪೆಷಲ್ ಇವತ್ತು? ಈಗ ಮಾಡ್ಬೇಕು. ಹೌದಾ ಸಿಸ್, ನಂದು ಕೂಡ ಆಗ್ಲಿಲ್ಲ ಇನ್ನು ಮಾಡ್ಬೇಕು, ಇನ್ನು ನಿಧಾನಕ್ಕೆ ಮಾಡುದು. ನನ ಮಲ್ಪೋಡು ದಾಲ್ ಬೊಕ್ಕ ದಾದಾಂಡಲ ಪಲ್ಯ ತೂವೋಡು ಅಂದೆ ಅವೇ ಇನ್ನು ಶುಕ್ರವಾರ ಹತ್ರ ವೆಜ್ ದಾಲ ತೂವೋಡು. ಈರೆ ನಾನ್ ವೆಜ್ ತಿನ್ಪರೆ ಶಾಂತ ಸಿಸ್? ಏನ್ ಮಾಡೋದು ಗೊತ್ತಾಗ್ತಿಲ್ಲ. ಹೌದು ಸಿಸ್, ನಮ್ಗೆ ಅದುವೇ ಒಂದು ಬೆಳಿಗ್ಗೆ ಎದ್ದ ತಕ್ಷಣ ತಿಂಡಿ ಎಂತ ಮಾಡುದಂತ ಆಯ್ತು, ಮತ್ತೆ ಮಧ್ಯಾಹ್ನಕ್ಕೆ ಎಂತ ಮಾಡುದು, ಮತ್ತೆ ಸಂಜೆಗೆ ಎಂತ ಮಾಡುದು, ಅದುವೇ ಯೋಚನೆ ಅಲ್ವಾ? ರಾತ್ರಿ ಆದ್ರೆ ಪುನಃ ಬೆಳಿಗ್ಗೆಗೆ ಎಂತ ಮಾಡುದು, ಎಂತ ರೆಡಿ ಮಾಡಿಡುದು, ಅದುವೇ ಯೋಚನೆ ಆಗ್ತದೆ. ಓಕೆ ಬಾಯ್ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಬಾಯ್ ವಿಲಾಸಿನಿ ಸಿಸ್, ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ. ಥ್ಯಾಂಕ್ ಯು, ಥ್ಯಾಂಕ್ ಯು. ಮತ್ತೆ ಬರ್ತೇನೆ ವಿಲಾಸಿನಿ ಸಿಸ್. ಇರಬೇಕು ಇರುವಂತೆ ತೊರೆದು ಸಾವಿರ ಚಿಂತೆ, ಮಳೆ ಸುರಿದು ಹಗುರಾದ ಮುಗಿಲಿನಂತೆ. ಇನಿ ವೆಜ್ ಯಾನ್ ನಾನ್ ವೆಜ್ ತಿನ್ಪೆ ಪನೊಂದುಲ್ಲೇರು. ಓಕೆ ಓಕೆ ಎಂಕ್ಲೆ ಇನಿ ವೆಜ್
ನಾನ್ ವೆಜ್ ಪಂಡ ಎಂಕ್ಲೆ ಮೀನಾ ದಿನೋಲ ಮೀನ್ ಇಜ್ಜಿರೆ ಮನಸ್ಸು ಸೇರುಜಿ ನನತ್ತೆ ಮರಿಯಲಗನು ಗೆಲು ಅವೇ ಬರ್ಪಿನಿ ನನ ಮೀನ್ಲ ಬಾರಿ ಪಿರಿಯೆ ಇತ್ತೆ ಕೋಡೆಂಡತೆ ಒಂಜಿ ಏತ್ ಕಿಲೋಗ್ ಏತ ಬಂಗುಡೆ ಇತ್ತುಂಡು ಕುಕ್ಕು ನೀಡು ಪಾಡ್ದೆ ದಿನನ ಪಂಡುವೆರ್ ಅಂದ್ ಅಮ್ಮ ಕುಕ್ಕು ನೀಡು ಪಾಡ್ದ್ ದೀತೆರ್ ಬೇಯ್ಪದ್ ಅವೆನ್ ಚಪೋಡಾನ ಚಟ್ನಿ ಮಲ್ಪೆರ್ ಅಂಚ ಎಂಕುಲು ಅಂಚೆನೆ ಡೈಲಿ ಫಿಶ್ ಬೋಡು ಅಂದ್ ಕೋಡೆ ಬಂಗುಡೆ ಬೊಕ ಕೋಡೆ ಮಧ್ಯಾಹ್ನ ಕಬಾಬು ಅವು ಪೂರ ಇತ್ತ್ಂಡ್ ಬಂಗುಡೆ ಕೋಡೆದಂಜಿ ಬಂಗುಡೆ ಎಂತ ಎಡ್ಡೆ ಇತ್ತ್ಂಡ್ ಮುರಂಜಿ ಬಂಗುಡೆ ದಾಲ ಎಡ್ಡೆ ಇತ್ತಜಿ ಮೀನ್ಲ ಎಡ್ಡೆ ಬರ್ಪುಜಿ ಎಂಕ್ಲ ಯಾನ್ ವೈಟ್ ರೈಸ್ ಯಾನ್ ಶುಕ್ರವಾರ ವೈಟ್ ರೈಸ್ ದಾಲ್ ಮಲ್ಪುನಿ ಮೀತ್ ದಾಲ್ ಬೊಚ್చి ಕೋಡೆಲ ದಾಲ್ ಇತ್ತಂಡ ರೈಸ್ ಗೀ ರೈಸ್ ದಾಲ್ ಇತ್ತ್ಂಡ್ ಅಂಚ ಇನಿ ಪದಿಂಗ ಅಂತೆ ಮಲ್ಪುಗ ಅಂಕಜಿ ಬೊಕ ಬಯ್ಯಡ್ ಮಿನ್ ಚಪಾತಿ ಮಿನಿ ಮಲ್ಪೊಡು ಜೋಕ್ಲೆಗ್ ಚಪಾತಿ ಇಜಿಂಡ ಪೂರಿ ಮಿನಿ ಮಲ್ಪೊಡು ಇಜಿಂಡ ತಿನ್ಪುಜ ಪನ್ನೀರ್ ಉಂಡು ಪನ್ನೀರ್ ಗ್ರೇವಿ ಮಿನಿದಲ ಮಲ್ಪೊಡು ಜೋಕುಲು ತಿನ್ಪೆರ್ ಮುಲ್ಲ ದಾಲ ಇಜ್ಜಿ ಫಿಶ್ ಅಂದಿತ್ತೆ ಮರಿಯಲತೆ ಇತ್ತೆ ದಾಲ ಫಿಶ್ ಬಾರಿ ಪಿರಿಯ ಮಾತ್ರ ಬತ್ತುಂಡಲ ಬಾರಿ ಪಿರಿಯ ಎಂಕಲ್ನ ಇಲ್ಲದ ಅಲ್ಪನೆ ಮಾರೊಂದು ಬರ್ಪುಂಡಿಯೇ ಮೀನ್ದಾರ್ ಬರ್ಪೆರ್ ಇಲ್ಲದ ಅಲ್ಪನೆ ಎಂಕುಲು ಅಲ್ಪನೆ ದೆತೊಂಡು ಇಲ್ಲದ ಅಲ್ಪನೆ ಜೋಕುಲು ತಿನ್ಪುಜ ಮೀನ್ ಅಂಚ ಬಂಗ ಆಪುಂಡು ಒರಿಯೆ ಎಟ್ಟಿ ಪೂರ ತಿನ್ಪೆ ಬಕ್ಕುಕ್ಕುಲು ಒರಿಯೆ ಎಟ್ಟಿ ತಿನ್ಪುಜಿ ಒರಿಯೆ ತೆತ್ತಿ ಚಿಕನ್ ಅವು ಪೂರ ಬಾರಿ ಬಂಗ ಜೋಕುಲು ತಿಂದಿರೆ ಎಂಕ್ಲೆಗ್ ಯಾನ್ ಹಸ್ಬೆಂಡ್ ಗ ರಡ್ಡ್ ಜನ ಸುರತ್ಕಲ್ ಜಂಕ್ಷನ್ ಡ ಇಲ್ಲ ಅತ್ತತ್ ಉಲಾಯಿ ಒಂತೆ ಉಲಾಯಿ ಸಾದಿ ಎಂಕಲ್ನ ಇರೆಗ್ ಸುರತ್ಕಲ್ ಡ ಅತ್ತತೆ ಮನೆ ಒವ್ವ ಪಂಡರ ಉಲಾಯಿ ಸಾದಿ ಬರ್ಪುಂಡು ಮೀನು ಬೊಕ ಅಲ್ಪರ್ದ ಲಕನುಲಿ ಗುಡ್ಡೆ ಕೊಪ್ಪಳರ್ದ್ ಅಲ್ಪ ಮೀನ್ ಮಿನಿ ಪತ್ವೆರ್ ಅತೆ ಇತ್ತೆಜ್ಜಿ ನಾನ ಆಗಸ್ಟ್ ದಂಚಿ ಸ್ಟಾರ್ಟ್ ಆಪುಂಡು ಮುಡಿಪುದ ಅಲ್ಪ ಇರ ಮುಡಿಪುದ ಅಲ್ಪತೆ ಕೊಡೆ ಪಂಡರತೆ ನಿಕುಲು ಏತ್ ಜನ ಉಳ್ಳಾರ್ ಇಲ್ಲಾಡ್ ಶಾಂತ ಸಿಸ್ ಏತ್ ಜನ ಉಳ್ಳಾರ್ ಇಲ್ಲಾಡ್ ಯಾನ್ ಹಸ್ಬೆಂಡ ರಡ್ಡ್ ಜನ ಮಾಮಿ ಮಾಮ ಊರ್ಗ್ ಉಲ್ಲೆರ್ ಅಂದೆ ರಡ್ಡ್ ಜನ ಉಪ್ಪುನೆ ಓಕೆ ಓಕೆ ಉರುವಾಪುಜೆ ಕುಲೊಂದು ಮೊಬೈಲ್ ಇತ್ತೆಡ್ ಗೊತ್ತಾಪುಜತೆ ಮೊಬೈಲ್ ಇತ್ತೆಡ್ ಗೊತ್ತಾಪುಜಿ ಇಜ್ಜಿಂಡ ಉರುವ ಆಪುಡತೆ ಮೊಬೈಲ್ ಟಿವಿ
ಈರು ಏನ್ ಫಸ್ಟ್ ಸ್ಟಾರ್ಟ್ ಮಾಡ್ತೀನಿ ಯೂಟ್ಯೂಬ್ ಯಾನು ಆಜಿ 7 ತಿಂಗಳು ಸ್ಟಾರ್ಟ್ ಮಾಡ್ತೀನಿ ಯೂಟ್ಯೂಬ್ ಆಜಿ 7 ತಿಂಗಳು ಮುರು ಆಪುಂಡು ವರ ವರ ಇಲ್ಲಾಗ ಕಾಲ್ ಮಲ್ತ್ ಪಾತೆರೊಂದು ಇಪ್ಪೆ ಕೈ ಕಾಲ್ ದೂರೆಲ್ಲ ಪೋಪುಜಿ ಏರ್ನಲ ಇಲ್ಲಾಗ ಅಂದಂದು ದುಮ್ಮಾಂಡಲಂಜಿ ಬರಿತೆಲ್ಲ ಪೋದು ಪಾತೆರ್ನ ಒಪುರ ಬಾರಿ ಇತ್ತ್ಂಡ ಇತ್ತೆ ಏರ್ಲ ಪೋಪುಜಿ ಅಕಲ್ಲ ಅಕಲ್ಲ ಇಲ್ಲಡೆ ಬಾರಿ ಕಮ್ಮಿ ಅತೆ ಓಡೆಲ್ಲ ಪೋಪಿನಿ ಪುರ ನಮ ಅಣ್ಣಮ್ಮ ಇಲ್ಲಾಂಡ ಅಂಚ ಯಾನಂಜ ಆಜಿ 7 ತಿಂಗಳು ದಾಲ ಇಜ್ಜಿ ವಾಚ ದಾಲ ಆತುಜಿ ಲೈವ್ಲ ಮಲ್ತಿನ ಮಂತೆ 1 ಗಂಟೆ ಮಲ್ಪುನ ಅತೆ ಬೊಕ ನಮಕ್ ಟೈಮ್ ಬೋಡಾತೆ ಆತಿಲ ಆವೊಡು ಅವು ಆವೊಡು ಉಂದು ಆವೊಡು ಬಯ್ಯ ನನ ಜೋಕುನ ಶಾಲೆದ ಅವು ಉಂದು ಅವು ಪೂರ ಆಪುಂಡು ಒಂಜಿ ಅವು ಪಗಲ 1 ಗಂಟೆ ಮಲ್ತುದು ಪೋಪಿನಿ ಲೈವ್ ಒದ್ದಾಡುನು ಒದ್ದಾಡ್ನ ಬೇಲೆ ಆತುಂಡು ಅಂದ ಅಂದ ಅಕಲ್ನ ಅಕಲ್ನ ಎಲ್ಲರ ಎಂಕುಲಂಚನೆ ಏರ್ನ ಪೋಪುಜ ಕಲ್ಲ ಇಲ್ಲ ಆಂಡ ಕಾಲ್ಪೆ ಮೆಡ್ ಪಿದೈ ಪೋನ ಆ ಮೆಡ್ ಪಿದೈ ಪೋನಾಗ ಅಕುಲು ಬರಿತಿಲದ ಗೊತ್ತಿತ್ತೆರ್ ಅಕಲ್ನ ಒಂತೆ ಒಂತೆ ಪಾತೆರ್ನ ಆತೆ ಏರ್ಲ ಮುಲ್ಪ ಎಂಗಲ್ಲ ಅಲ್ಪಲಂತೆರ್ ಏರ್ಲ ಬೇತೆ ಕಲ್ಲಾರ್ ಪುರ ಕುಲ್ಲುನ ಆವಡ್ ಅಪುರ ದಾಲ ಇಜ್ಜಿ ಮುಲ್ಪಲ ದುಮ್ಮಾನ ಪೂರ ಬೀಡಿ ಕಟ್ರೆ ಐಕ್ ನೆಕ್ಕ್ ಒರಿಯನೆಲ್ಲ ಒರಿಯ ಪೋದು ಟಿವಿ ತೂವೊನ ಇತ್ತೆರ್ ಪೋದು ಅಪ ಟಿವಿ ಪೂರ ಕಮ್ಮಿ ಆತೆ ದುಂಬು ಅಂಚ ಒರಿಯನೆಲ್ಲ ಒರಿಯ ಪೋದು ಟಿವಿ ತೂಪೆರ್ ಬೀಡಿ ಕಟ್ಪೆರ್ ಒಟ್ಟಿಗೆ ಅಮ್ಮನಕುಲು ಪುರ ಎಂಕುಲು ಪೂರ ಜೋಕುಲು ಪೂರ ಗೊಬ್ಬೊಂದಿತ್ತ ಒಟ್ಟಿಗೆ ಇತ್ತೆದ ಜೋಕುಲೆನ್ನತೆ ಬರಿತೆಲ ಜೋಕುಲು ಗೊಬ್ಬೆಲ್ಲ ಪೋಪಿಜೆರ್ ಅಂಚ ಆತುಂಡು ಬೇತೆ ಏರ್ನಲ ವೀಡಿಯೋ ತೂಪುಜರ ತೂಪೆ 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 ವೀಡಿಯೋ ತೂಪೆ ಮಸ್ತ್ ಚಂದ ತೂಪೆ ಅಕುಲ ತೂಪೆರ್ ವೀಡಿಯೋ ಅಪ ಒಂಚೂರು ನಮಕ್ ದಾಪುಂಡತೆ ಇರಡ್ಲ ಹೆಚ್ಚಿ ಇಜಿಂಡ ಬಾರಿ ಬಂಗೈ ಅಂದ್ ದುಂಬುದ ಜೀವನ ಎಡ್ಡೆ ಇತ್ತ್ಂಡತೆ ಇತ್ತೆ ಪುರ ದಾಲ ಇಜ್ಜಿ ಇತ್ತೆ ಪುರ ಒರಿಯದೊರಿ ತೂಂಡ ಆಪುಜಿ ಅಂಚ ಪುರ ಅನೆಕಲ್ಲ ನೀರೆ ಕನೆಗದ ಪೂರ ಮಸ್ತ್ ಎಡ್ಡೆರ್ಲ ಅಂಚ ದಾಲ ಇಜ್ಜಿ ಅಕಲ್ನ ಆತಿಗೆ ಕುಲು ಎಂಗಲ್ನ ಆತಿಗೆ ಕುಲು ಬೋಡಾಂಡ ಪಾತೆರ್ವ ಇಜಿಂಡ ಇಜ್ಜಿ ದಾಲ ಫಂಕ್ಷನ್ ಇತ್ತ್ಂಡಲ ಎಪ್ಪೆರ್ ಪೋಪ ನಮ್ಮ ಇಲ್ಲೆಲ್ಲ ಫಂಕ್ಷನ್ ಇತ್ತ್ಂಡ ಅಕುಲು ಬರ್ಪೆರ್ ಅಂಚ ಆವಿ ಶಾಂತ ಸಿಸ್ಯ ಯಾನ್ ಲೈವ್ ಎಂಡ್ ಮಲ್ಪುವೆ ಅವೆ ಮಸ್ತ್ ಬೇಲೆ ಉಂಡು ನನ್ನ ಕಜಿಪ ಆವೊಡು ಬಾಜಾನ್ ತೆಕ್ಕೊಡು ಕುಂಟುದ ಕೆಲವು ಬೇಲೆ ಉಂಡು ಓಕೆ ಬಾಯ್ ಅವೇ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ ಎಲ್ಲರಿಗೂ ಕೂಡ ಧನ್ಯವಾದಗಳು ಥ್ಯಾಂಕ್ ಯು ಸೋ ಮಚ್ ಎಲ್ಲರಿಗೂ ಮತ್ತೆ ಸಂಜೆ 5 ಗಂಟೆಗೆ ಲೈವ್ ಉಂಟು ಬಂದು ಸಪೋರ್ಟ್ ಮಾಡಿ ಥ್ಯಾಂಕ್ ಯು ಶಾಂತಸಿಸ್ ಥ್ಯಾಂಕ್ ಯು ಸೋ ಮಚ್ ಲೈವ್ ಬತ್ತದು ಸಪೋರ್ಟ್ ಮಂತಿನಿಗೆ ಥ್ಯಾಂಕ್ ಯು ಮತ್ತೆ ಯಾರೆಲ್ಲ ಇದ್ದೀರಾ ರಂಜಿತ್ ಕಿರಣ್ ಮತ್ತೆ ವಿಲಾಸಿನಿ ಸಿಸ್ ಮತ್ತೆ ಚಾಟ್ ವಿತ್ ದೊಡ್ಡ ಮತ್ತೆ ನಮ್ಮ ಬಡ್ಡಿ ಬಂಗಾರಮ್ಮ ಮತ್ತೆ ಯಾರಿದ್ದೀರಾ ಮತ್ತೆ ಹೇಮಂತ್ ಮತ್ತೆ ಕಷ್ಟ ಸಿಸ್ ಮತ್ತೆ ಸಂಧ್ಯಾ ಸಿಸ್ ಎಲ್ಲರಿಗೂ ಕೂಡ ಥ್ಯಾಂಕ್ ಯು ಸೋ ಮಚ್ ಮತ್ತೆ ಯಾರೆಲ್ಲ ಬಿಟ್ಟು ಹೋಗಿದ್ದೀರಾ ಅವರಿಗೆಲ್ಲ ಮತ್ತೆ ಇವರು ಬಂದ್ರ ರಾಜ್ಕುಮಾರ್ ಅವರಿದ್ರು ಅವರಿಗೆ ಕೂಡ ಮತ್ತೆ ಶಾಂತ ಸಿಸ್ಗೆ ರಂಜಿತ್ಗೆ ಎಲ್ಲರಿಗೂ ಕೂಡ ಧನ್ಯವಾದಗಳು ಮತ್ತೆ ಸಂಜೆ ನಮ್ಮ ನಿಮ್ಮ ಭೇಟಿ ಸಂಜೆ 5 ಗಂಟೆಗೆ ಓಕೆ ಬಾಯ್ ಆಲ್